ಮಾತ ಲೈವ್ ತೂಂದುಪ್ಪುನಕ್ಲೆ ಮಾತೆರ್ಲ ನಮಸ್ತೆ. ನಮ್ಮ ತುಳುನಾಡು ಎಕ್ಕಸಕ್ಕ ಪಿಲಿಬೈಲ್ ದಂಚಿನ ಒಂಜಿ ಮೂವಿ ಕೊರ್ನ ಡೈರೆಕ್ಟರ್ ಅಮ್ಮೇರ್ ಪೊಲೀಸ ಪನ್ಪಿನ ಒಂಜಿ ತುಳು ಮೂವಿನ ನಿರ್ದೇಶನ ಮಂತೊಂದುಲ್ಲೆರ್. ಆ ಮೂವಿದ ಡೈರೆಕ್ಟರ್ ಕೆ ಸೂರಜ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಉಲ್ಲೆರ್. ಸರ್ ನಮಸ್ತೆ. ಫಸ್ಟ್ ಆಫ್ ಆಲ್ ನಮಸ್ತೆ. ಅಂಚನೆ ಪನ್ಲೆನ ಅಮ್ಮೇರ್ ಪೊಲೀಸ ಟೈಟಲ್ ಇತ್ತ ಕೇನ್ನಾಗನೆ ಮಾತೆರೆಗ್ಲ ಒಂಜಿ ಬಾರಿ ಕ್ಯೂರಿಯಾಸಿಟಿ ಉಂಡು. ಪಿಕ್ಚರ್ ಎಂಚೊಪ್ಪು ಮಾರ ದಾದ ದಾದ ಅವಸ್ಥೆ ಅಂದ್ ಅಂಚನೆ ಎಕ್ಕಸಕ ಬತ್ತಂಡು. ಐಟ್ ಒಂಜಿ ಡೈಲಾಗ್ ಬಾರಿ ಫೇವ್ರೇಟ್ ಆಂಡ್ ಮಾತೆರೆಗ್ಲ ಏರೆಗಾವ್ ಕಿರಿಕಿರಿ ಪಿಲಿಬೈಲ್ಡ್ ಬತ್ತಂಡು ಕ್ಯಾಂಡಿ ಕ್ರಶ್ ಬ್ಯಾನ್ ಔಟ್ ನನ್ನ ಮಗಂದು ಬಂದು ಅಂಚನೆ ಅಮ್ಮೇರ್ ಪೊಲೀಸ್ ದಾದ ಒಪ್ಪು ಸ್ಪೆಷಲ್. ಅಮ್ಮೇರ್ ಪೊಲೀಸ್ ಐಟ್ ಒಂಜಿ ಸಬ್ಜೆಕ್ಟ್ ಒಂಜಿ ಹೊಸತ್ ಒಂಜಿ ಸಬ್ಜೆಕ್ಟ್ ಬುಕ್ ಡೈಲಾಗ್ ಮಸ್ತ್ ಉಂಡು. ಐಟ್ ಮಸ್ತ್ ಕ್ಯಾರೆಕ್ಟರ್ಲ ಬರ್ಪುಂಡು ಎಕ್ಲೆ ತಕ್ಕ ಒಂಜಿ ಡೈಲಾಗ್ ರೆಡಿ ಮಂತ ಎಕ್ಕಸಕ್ಕ ಆಂಡ್ ಪಿಲಿಬೈಲ್ ಯಮನ ಕಾಣದು ಮೂಜಿನ ಪಿಕ್ಚರ್ ಬಣ್ಣ ಮತ್ತೆ ದೂಪುಡು ಬಣ್ಣದ ಐಟ್ ಹೊಸತ್ತು ಬಂಡ ಒಂದು ಹೊಸ ಆರ್ಟಿಸ್ಟ್ ನಾಕ್ಲು ಬುಕ್ಕ ದುಂಬುದ ಮಲಮಲ ಕೆಲವು ಆರ್ಟಿಸ್ಟ್ ನಾಕ್ಲು ಅಕ್ಲೊಟ್ಟಿಗೆ ಒಂಜಿ ಸಬ್ಜೆಕ್ಟ್ ಒಂದು ಹೊಸತ್ತುಂಡು. ತುಳುನಾಡು ನಮ್ಮ ಮುಲ್ಪ ನಡಪುನೇ ಸಬ್ಜೆಕ್ಟ್ ಐನೊಂಜಿ ಆ ರೀತಿ ತೋಜಾವಲೆ ಬೇತೇನೆ ಒಂದು ರಡ್ಡ್ ಪಿಕ್ಚರ್ದ ಹೊಸತ್ತು ಟೈಪ್ ತೋಜಾವಲೆ ಬಂಡ ಟ್ರೈ ಮಾಡ್ತದಿಲ್ಲ ಅತ್ತೆ. ಅಮ್ಮೇರ್ ಪೊಲೀಸ ಆ ಪಿಕ್ಚರ್ಗ್ ಅವೇ ಪುದರ್ದಿಯರ ಕಾರಣ ಎಂಚಿನ ಮತ್ತು ಎನ್ನ ಒಂಜಿ ಥಿಂಕಿಂಗ್ ಮಲ್ಪುನಾಗ ಅಮ್ಮೇರ್ನಲ ಮಗನಲ ಒಂಜಿ ಸಬ್ಜೆಕ್ಟ್ ಉಂಡು. ಐಟ್ ಪೂರ ನಮ್ಮೇರ್ ಒಂಜಿ ಪೊಲೀಸ್ ಲೆಕ್ಕ ಉಪ್ಪೇರು ಇಲ್ಲ ನಮಕ್ ಅಕ್ಲು ಕಲ್ಪನೆ ಅವಾರ್ಡ್ ಬೊಕ್ಕ ಓವೆ ಎಜುಕೇಶನ್ ಐಟ್ ನೆಟ್ ಒಂಜಿ ಅಕ್ಲು ಸ್ಟ್ರಿಕ್ಟ್ ಆದ್ ಉಪ್ಪೇರು ಅಂಚ ದಬ್ಬಗ ಒಂಜಿ ಪೊಲೀಸ್ ಅಂಚ ಆ ತಿಂಗಿ ಮತ್ತೆ ಅಮ್ಮೇರ್ ಪೊಲೀಸ್ ಅಂದೇನಿ ಬೊಕ್ಕ ದುಂಬುದ ಒಂಜಿ ನಮ್ಮ ಯೂಸ್ ಮಂದ ನಿಂತಿನ ವರ್ಡ್ ಅಮ್ಮೇರ್ ಪೊಲೀಸ್ ಅಂದ್ ಅಂಚ ಐನೇ ದೀಕ ಅಂದ ಎಂಗ್ಲ ಟೀಮ್ನ ಪೂರ ಡಿಸ್ಕಷನ್ ಮಾಡಿದಾಗ ಅವು ಎಡ್ಡೆತ್ತಿನ ಟೈಟಲ್ ಅಂಚ ಐನೇ ದೀಕ ಅಂದ ಎಂಗ್ಲ ಪ್ಲ್ಯಾನ್ ಮಾಡ್ತೀನಿ ಬಂತೀನಿ ಅಂಚ ಓಕೆ ಎಡ್ಡೆತ್ತೇನೆ. ಓಕೆ ಎಕ್ಕಸಕ ಪಿಕ್ಚರ್ದ ಟೈಟಲ್ ರಿಲೀಸ್ ಆಂಡ್ ಫಸ್ಟ್ ಪೋಸ್ಟರ್ ಒಂಜಿ ಆನು ಪೊನ್ನು ಒಂಜಿ ಬ್ರಿಡ್ಜಿದ ಮಿತ್ತು ಒಂದೊಂದಿತ್ತೇರು ತುಳುನಾದ ಜನತೆ ಮಾತೆ ನೀರು ಲವ್ ಸ್ಟೋರಿದ ಪಿಕ್ಚರ್ ಅಂದು ಅಂಚನೆ ಪಿಲಿಬೈಲ್ ಯಮುನ ಕದಲ ಫಸ್ಟ್ ಪೋಸ್ಟರ್ ರಿಲೀಸ್ ಆನ್ ಒಂಜಿ ಪೊಂಜನ ರಾಕೆದ ಪಿರವಡ್ ಒಂಜಿ ಕತ್ತಿ ದೀಪುಲಕ ಮಾತೆರ್ಲ ಪೆಟ್ಟದ ಪಿಕ್ಚರ್ ಎಂದಿನ ನೀರು ಈ ಪಿಕ್ಚರ್ಡ್ ಅಮ್ಮೇರು ಪೊಲೀಸ ಬಂದು ದೀತಾರು ಪುದರ್ ನೇಟ್ ಅಮ್ಮೇರ್ ಪೊಲೀಸಿಯರು ಮಗನ ಅಮ್ಮೇರ ಅತ್ತು ದಾದ ವಿಷಯ ದಾದ ಒಂಜಿ ಆಯ್ತು ಎಕ್ಸ್ಪ್ಲೇನ್ ಮಾಡ್ಲ. ಜನ ಜಾಸ್ತಿ ಲೈಕ್ ಮಾಡ್ಬಿಡಿ ಕಾಮಿಡಿ ಸಿನಿಮಾಸ್ ಮಸ್ತ್ ಲೈಕ್ ಮಾಡ್ತಾರೆ ಬೊಕ್ಕ ಎನ್ನ ಪಿಕ್ಚರ್ ತುನ ಹಿಂಗೆ ಮಸ್ತ್ ಜನ ತಿಳಿಪುಣ ಹಿಂಗೆ ಮಸ್ತ್ ಆಸೆ ಆಡಿಯನ್ಸ್ ನಾಕ್ಲಿ ಮಸ್ತ್ ತಿಳಿಪುಡು ಒಂಜಿ ರಿಲ್ಯಾಕ್ಸ್ ಆವಡು ಒಂಜಿ ಸಿನಿಮಾ ತುನಾಗ ಅಕ್ಲೆ ಅದನ್ನ ಫೀಲ್ ಆವಡು ಐಟ್ ಸಿನಿಮಾ ಅದನ್ನ ನಂಚ ಏನು ಕಾಮಿಡಿ ಜಾಸ್ತಿ ಲೈಕ್ ಮಾಡ್ಬೋದು ಕಾಮಿಡಿ ಸಿನಿಮಾನೇ ಮಾಡ್ಕೊಂಡು ಐಟ್ ಎಕ್ಕಸಕ್ಕಡ ಒಂಜಿ ಲವ್ ಸ್ಟೋರಿ ಇತ್ತು ಐತ ಮಿತ್ತು ಕಾಮಿಡಿ ಮಲ್ತಂದು ಹೋಯ್ನಿ ಪಿಲಿಬೈಲ್ ಯಮುನ ಕಡೆ ಒಂಜಿ ಎಲ್ಲಿಯ ಸ್ಟೋರಿ ಇತ್ತು ಐತ ಮಿತ್ತು ಕಾಮಿಡಿ ಮಲ್ತಂದು ಹೋಯ್ನಿ ಅಮ್ಮೇರ್ ಪೊಲೀಸ್ ಟೋಟಲ್ ಕಾಮಿಡಿ ನೆಟ್ ಸ್ಟೋರಿ ಉಂಡು ಎಲ್ಲಿಯ ಮಟ್ಟದ ಸ್ಟೋರಿ ಐತ ನಿತ್ತು ಕಾಮಿಡಿ ಮಲ್ತೊಂದು ಹೋಗಲ್ಲ ಅಂಚ ಸಬ್ಜೆಕ್ಟ್ ಎಂಕ್ಲ ಪ್ರಕಾರ ಎಡ್ಡೆ ಉಂಟು ನನ್ನ ಜನಕ್ಕೂ ಕೋಡೆ ಕುಡ್ಲಡ್ ಆಡಿಷನ್ಲ ಮಂತಾರೆ ಕಮ್ಮಿ 300 ಮಿತ್ತು ಜನ ಆಡಿಷನ್ಗೆ ಬೈದಿರಂದು ಸುದ್ದಿ ಅನ್ನೊಂದು ಎಂಕ್ಲು ಆಡಿಷನ್ ಬಂದಿಟ್ಟು ಅಂತ ಕೆಲವು ಹೊಸ ಕಲಾವಿದನಕ್ಲು ಬೋರ್ಡ್ ನಿಂತೀನಿ ಯಾವಣ್ಣ ಎಂಕ್ಲು ಮಸ್ತ್ ಜನ ಕೇಳಿರು ಕೊರೋನಾಕ್ಲಿಗೆ ಚಾನ್ಸ್ ಕೊಡ್ಬಿಡಿ ಎಂಕ್ಲೆ ಕೊರೋನ ಅಂತ ಅಂಚದಲ್ಲ ಜಡ್ಡೆ ಆರ್ಟಿಸ್ಟ್ ಆಗ್ಲಿತ್ತು ಹೆಂಗೆ ಎಕ್ಕಸಕ್ಕಲ್ಲ ಹೊಸ ಹೊಸ ಆರ್ಟಿಸ್ಟ್ ಆಗ್ಲಿಕ್ಕೆ ಕೊಡ್ತಾ ಪಿಲಿಬೈಲ್ ಅಂತ ಹೊಸ ಹೊಸ ಆರ್ಟಿಸ್ಟ್ ಆಗ್ಲಿಕ್ಕೆ ಕೊಡ್ತಾ ಹೆಂಗಿಲ್ಲ ಆ್ಯಕ್ಟಿಂಗ್ ಒಂದು ಎಡ್ಡೆ ಆರ್ಟಿಸ್ಟ್ ಆಗ್ಲಿಕ್ಕೆ ಒಂದು ಎಡ್ಡೆ ಆಗೋದು ಈ ಸಬ್ಜೆಕ್ಟ್ ಒಂದು ಹೊಸ ಆರ್ಟಿಸ್ಟ್ ಆಗ್ಲ ಒಂದು ಬೋರ್ಡ್ ಉಂಟು ಅಂಚ ಆಡಿಷನ್ ಮಂತ್ರ ಮಂಡ ಕೆಲವು ಆರ್ಟಿಸ್ಟ್ ಆಗ್ಲಿ ನಮಗೆ ಗೊತ್ತು ಬುಜಿ ಎರಡು ಟ್ಯಾಲೆಂಟ್ ಒಪ್ಕೊಂಡು ಬಂದದ್ದು ಆಡಿಷನ್ ಗೊತ್ತಾಗ ನಮಗೆ ಇಂಚಿನ ಜನ ಇಂಚಿನ ರೋಲ್ ಮಲ್ಕೊಳ್ಳಿ ಬಂದದ್ದು ಅಂಚನ 101% ಬಂದಲ್ಲೇ ಐಟ್ ಆಡಿಷನ್ ಬಂದಾಗಲೇ ಆಲ್ಮೋಸ್ಟ್ ಎಂಕ್ಲೆ ಸೆಲೆಕ್ಟ್ ಆಯ್ನಾಗಲೇ ಖಂಡಿತವಾದ ಚಾನ್ಸ್ ಕೊಡ್ತಾರೆ ಬಂದ ನೆಟ್ಟೊಂದು ಎಡೆ ರೋಲ್ ಉಂಟು ಬಂಡ ಐನು ಮಲ್ಪೊಡ ನಾಕ್ಲೆ ನಮ್ಮ ತೂ ಟ್ಯಾಲೆಂಟ್ ಇಂಚೋಣದು ಕೆಲವರು ಬಂದ ಎಲ್ಲಿಲ್ಲ ಒಂದು ಒಪ್ಪುಂಡು ಕೆಲವರಿಗೆ ಮಲಮಲ್ಲ ಮಸ್ತ್ ಟ್ಯಾಲೆಂಟ್ ಒಪ್ಪುಂಡು ವಾ ಕ್ಯಾರೆಕ್ಟರ್ ಕೊಲ್ಲ ಮಲ್ಪಲೆಕ್ಕ ಹೋಗ್ಬೇಕು ಅಂಚದ ಎಂಕ್ಲೆ ಚಾನ್ಸ್ ಖಂಡಿತವಾದ ಕೊರ್ಪ ಕುಡ್ಲಾಡು ರಾಮಕೃಷ್ಣ ಕಾಲೇಜ್ ಬೈನಿ ಕೊಡೆ ಅಂಚ ಐಟ್ಲ ಮಸ್ತ್ ಜನ ಬತ್ತಿತ್ತೇರು ಐಟ್ ಮಸ್ತ್ ಎಡೆ ಟ್ಯಾಲೆಂಟ್ ನಾಕ್ಲಿತ್ತೇರು ಅಕ್ಲೆಲ್ಲ ಚಾನ್ಸ್ ಕೊರೊಂದಿಲ್ಲ ఒక నెక్స్ట్ ಬೇತಗರೆಲ್ಲ ಮನ್ಪುಂಡು ಪ್ಲಾನ್ ಮಂತೊಂದುಲ್ಲ ಆತ ಉಡುಪಿಡು ಇಜ್ಜಿನ ಪುತ್ತೂರು ಮನ್ಪುಡು ಒಂದು ಪ್ಲಾನ್ ಮಂತೊಂದುಲ್ಲ ಯಾಪ ಅಂದೊಂಜಿದಲ್ಲ ಈ ಜಂಗ್ಲ ಯಾಪ ನನ್ನ ದಿವಸ ಇನ್ನು ಮಂತಿ ಜಂಗ್ಲ ಯಾಪ ಅಂದು ಮಲ್ಪುಡು ಮತ್ತೆ ನೆಕ್ಸ್ಟ್ ಮಲ್ಪ ಪ್ಲಾನ್ ಮಂತ ಬಂದ ಕೆಲವು ಆರ್ಟಿಸ್ಟ್ ನಾಗ ನನಲ ಎಂಕ್ಲೆ ಅಂತ ಬೋರ್ಡ್ ಆರ್ಟಿಸ್ಟ್ ನಾಗಿ ಅಂತ ಹೊಸ ಹೊಸತ್ತು ಅಂಚ ಅಕ್ಲಂದು ಮಲ್ಪುಗ ಅಂದ ಉಡುಪಿಡು ಜಿನ ಪುತ್ತೂರು ಮಲ್ಪುಗ ಅಂದ ಪ್ಲಾನ್ ಮಂತ ಕೋಡೆ ಆಡಿಷನ್ ನಡತ್ತೆ ಇತ್ತ ಮಾತೇರಿಗಳು ಒಂಜಿ ಕನ್ಫ್ಯೂಷನ್ ಎಂಚಿನ ಮನ್ನಾಗ ಎಂಜಿನ ಮಾರೆ ಸೂರಜನ್ನ ಈ ಸಲ ಪಿಕ್ಚರ್ ಇಡೀ ಪಿಕ್ಚರ್ ಹೊಸ ಬೇರೆನೆ ಪಾಡುವೇರೆ ಅತ್ತು ನಮ್ಮ ತುಳುನಾಡು ದಿಗ್ಗಜರ ಅವಾರ್ಡ್ ಆತನ ಬೇತ ಎಡ್ಡ ಕಲಾವಿದರು ಉಲ್ಲೇರ ಪನ್ಪಿನ ಒಂಜಿ ಕ್ವಶನ್ ಐಕಾನ್ ಸರ್
ಈ ಅಂಚೆ ದುಂಬುದ ಪೂರ ಆರ್ಟಿಸ್ಟ್ ನಕ್ಲು ಒಳ್ಳೆಯ ದಿಗ್ಗಜ ನಕ್ಲು ಪೂರ ಒಳ್ಳೆಯ ಅಕ್ಕನೊಟ್ಟಿಗೆ ಒಂದು ಹೊಸ ಆರ್ಟಿಸ್ಟ್ ನಕ್ಲ ಬತ್ತೇರ್ನ ಅಂತ ಎಡ್ಡೆ ಆಗುವುದು ಪಂಡ ನೆಕ್ ಈ ಸಬ್ಜೆಕ್ಟಿಗೆ ಅಂಚನೆ ಬಿಡು ಅಂತ ಹೊಸ ಆರ್ಟಿಸ್ಟ್ ನಕ್ಲಿಗೆ ಎಡ್ಡೆ ಆಗುವುದು ಬುಕ್ ಎನ್ನ ಅಂಚದೆಲ್ಲ ಥಿಂಕಿಂಗ್ ಇಜ್ಜಿ ಅವು ಪರಮನೆ ತೂದು ಬೋರ್ ಹಾಕೊಂಡು ಅಂಚನ ಪೂರ ದಾಲೆಜ್ಜಿ ದಯ ಬಂದಾಗ ಪರಮನೆ ಬಂದು ನಮ್ಮ ಅಪ್ಪ ಮನಾಗಲ ಪರಮನೆ ಬಂದು ಬಿಟ್ರೆ ಆಪಜಾತೆ ಅಂಚದಾಲೆಜ್ಜಿ ಲೈಕ್ ಅಕ್ಕಲು ಒಳ್ಳೆ ಅಕ್ಕನೊಟ್ಟಿಗೆ ಹೊಸ ಆರ್ಟಿಸ್ಟ್ ನಕ್ಲು ಒಳ್ಳೆ ಅಂತೆ ಹೊಸ ಆರ್ಟಿಸ್ಟ್ ನಕ್ಲಿ ಚಾನ್ಸ್ ಕೊರ್ನ ಅಕ್ಕಲ ಇದೆಲ್ಲ ಅಕ್ಕನ ಟ್ಯಾಲೆಂಟ್ ಉಪ್ಪದೆ ಜನಕ್ಲೆಲ್ಲ ಒಂಜಿ ಒಂಜಿ ಫ್ರೆಶ್ ದಾಲ ತಿಕ್ಕು ಬಂಡದ ಒಂಜಿ ಇತ್ತೆ ಕೋಡೆ ಆಡಿಷನ್ ಆಯ್ನ ಹಿಡ್ದಕ್ಕೆ ಒಂಜಿ ಪಾತೆರ ಕುಡ್ಲಡ ಆಮೇಟ್ ಇಮೇಟ್ ಬಾರಿ ಕೇಂದ್ರ ಬರೋನುಂಡು ಸೂರಾ ಶೆಟ್ರ್ ಆಡಿಷನ್ ಮಂತಿನಿ ಗಿಮಿಕ್ ಮನ್ಪೇರನ ಅತ್ತ ಪೊಸ ಬೇರೆಗೆ ಚಾನ್ಸ್ ಕೊರುವೇರ ಅದು ಎನ್ನು ನಕಲ್ ದಾದ ಕೂಡ ನೆನ್ನು ಲೈಟ್ ಅದೆಲ್ಲ ಪಂಡ್ರೆ ಆಪಜಿ ಎನ್ನು ನಕಲಿ ನಮ್ಮ ದಾದ ಸ್ಟಾಪ್ ಮನ್ಪೇರ ಆಪಜಿ ಬಟ್ ಯಾನ್ ಮಂತಿನಿ ಅವು ಎಂಕ್ ಆರ್ಟಿಸ್ಟ್ ನಕಲಿ ಬೋರ್ಡೇ ಇತ್ತು ಪಂಡ ಇತ್ತೆ ಸಿನಿಮಾನ ಇಂದುವನಾಗನೆ ರಿಲೀಸ್ ಆನ ಗೊತ್ತಾವು ಈ ಮೆಕ್ಕಲ್ ಆಡಿಷನ್ ಪೋದಿದ್ರೆ ಐಟ್ ಸೆಲೆಕ್ಟ್ ಆದ ಮೆಕ್ಕಲ್ ನಕಲೇ ಗೊತ್ತಾವು ಅಂಚ ಪಂಡ ಹಿಂಗೆ ಮಸ್ತ್ ಜನ ಬೋಡು ಒಂಜಿ 20-30 ಜನ ಆರ್ಟಿಸ್ಟ್ ನಕಲಿ ಹೊಸ ಜನನೇ ಬೋಡು ಹಿಂಗೆ ಪಂಡ ಎಡ್ಡೆ ಟ್ಯಾಲೆಂಟ್ ಇದೆ ಖಂಡಿತ ಬದಲೇ ಚಾನ್ಸ್ ಕೊಡ್ತಾರೆ ಈ ಪಿಕ್ಚರ್ ತುಂಬ ಇಂಗ್ಲಿಷ್ ಮನ್ಪೆ ಅಂದು ಬಂಡಾರು ಕನ್ನಡ ಮನ್ಪೆ ಅವು ಮನ್ಪೆ ಒಂದು ಮನ್ಪೆ ಅಂದ್ ಪೂರ ಬಂದಿದ್ದಾರೆ ಇತ್ತೆ ಅಮ್ಮೇರ್ ಪೊಲೀಸ್ ಬರ್ಪುಂಡ ಇಂಗ್ಲಿಷ್ ಬರ್ಪುಂಡ ಕನ್ನಡ ಬರ್ಪುಂಡ ಅವು ಬರ್ಪುಂಡು ಈಗ ಸಬ್ಜೆಕ್ಟ್ ಪೂರೆಲ್ಲ ಮಲ್ಪೋಡು ಇತ್ತು ಇಂಗ್ಲೀಷ್ ಪ್ಲ್ಯಾನ್ ಇತ್ತು ಮಲ್ಪೋಗ ಅಂದು ಬಟ್ ಇದು ಸಬ್ಜೆಕ್ಟ್ ಬೊಕೊಂಚೂರು ಈ ಟೈಮ್ ಬುಡ್ಚಿ ನನ್ನ ಆ ಸಬ್ಜೆಕ್ಟ್ ಅದಕ್ಕೋಸ್ಕರ ಬೇತಲ್ ಸಬ್ಜೆಕ್ಟ್ ಅಮ್ಮೇರ್ ಪೊಲೀಸ್ ಅನ್ನೋ ಸಬ್ಜೆಕ್ಟ್ ಇತ್ತು ಐನು ಮಲ್ಪೋಗ ನೆಕ್ಸ್ಟ್ ಟೈಮ್ ತೂಕ ನಾನು ಕನ್ನಡಗಳ ಪ್ಲ್ಯಾನ್ ಉಂಡು ಪೋಪುನ ಅಂಡ್ ಇತ್ತೆ ಮುಲ್ಪೊಂಜಿ ಎರಡು ಮೂಜಿ ಪಿಕ್ಚರ್ ಉಂಡು ಅಪುರ ಕಾದು ಪೋಯಿಂದ ಒಂಜಿ ಪ್ಲ್ಯಾನ್ ಪೋಟಿಗೆ ಪಕ್ಕ ಪ್ಲ್ಯಾನ್ ಅದೇ ಪೋಡು ಒಂಜಿ ಐಡಿಯಾ ಉಂಟಲ್ಲ ಅಂಚ ಅಪುರ ಆದ ಇದಕ್ಕೆ ಪೋయింది ಅಮ್ಮೇರ್ ಪೊಲೀಸ್ ಪನ್ಪುನ ಟೈಟಲ್ ಒಂಜಿ ಲೈನ್ ಎಕ್ಸ್ಪ್ಲೈನ್ ಮನ್ಪುಂಡ ದಾದ ಬಂದ್ರೆ ಇಷ್ಟ ಪಡ್ಪೋರು ಅಮ್ಮೇರ್ ಪೊಲೀಸ್ ಬಂದಾಗ ಯಾನ ಟೈಟಲ್ ಮಸ್ತ್ ಚೆನ್ನಾಗಿ ಕೂಡ ತಿಳಿತಾರೆ ಹಿಂಗಿನ ಅಮ್ಮೇರ್ ಪೊಲೀಸ್ ಅವೇ ಪಿಕ್ಚರ್ ತೆಲುಗುನಲ್ಲಿ ಅತ್ತು ಸ್ಟೋರಿ ಉಂಡು ಲವ್ ಸ್ಟೋರಿದ ಪಿಕ್ಚರ್ ಅದು ಫುಲ್ಲು ಕಾಮಿಡಿಯಾ ಅರ್ಧ ಕಾಮಿಡಿಯಾ ಅದಾದೆ ಒಂದು ಟೋಟಲ್ ಸ್ಟೋರಿ ಆ ಸ್ಟೋರಿ ನಾನು ಕಾಮಿಡಿ ರೀತಿ ಅದಕ್ಕೊಂಡು ಹೊಂದಿಲ್ಲ ಪಂಡ ಒಂಜಿ ಒಂದೊಂದು ವಿಷಯನ ಒಂದೊಂದು ಕ್ಯಾರೆಕ್ಟರ್ ದಿಂಜ ಉಂಟು ಪಂಡ ಒಂಜಿ ಸೋಷಿಯಲ್ ಮೀಡಿಯಾದಕ್ಕೂ ಒಂದೊಂದು ಜನ ಒಂಜಿ ಟೈಪ್ ಹೋಗ್ಬೇಕು ಅಕ್ಕನ ಬಗ್ಗೆ ಒಂಜಿ ಐಡಿಯಾ ಮಂತಂದಿಲ್ಲ ಪಂಡ ಸ್ಟೋರಿ ಉಂಡು ಆಯ್ತು ಐನೇನು ಕಾಮಿಡಿ ರೀತಿ ಪ್ಲೇ ಮಾಡ್ಬೋಣ ಅತ್ತೆ ಪಂಡ ಎಕ್ಕ ಸಕಡ್ಲ ಸ್ಟೋರಿ ಇತ್ತು ಫಿಲಿಮೆಲ್ಲ ಸ್ಟೋರಿ ಇತ್ತು ನಾನು ಜಾಸ್ತಿ ಕಾಮಿಡಿ ರೀತಿ ಕೊಂಡು ಕಾಮಿಡಿ ಸಿನಿಮಾದ ಮುಂದೆಲ್ಲ ಅಂಚನೆ ಕೊಡೋದಿಲ್ಲ ಪಂಡ ನೆಟ್ಟೊಂಚೂರು ಬೇತೇನೆ ಒಂದು ಸೆಂಟಿಮೆಂಟ್ ಪೂರ ಉಂಡು ಬುಕ್ಕಂತೆ ಸ್ಟೋರಿಲ್ಲ ಉಂಡು ಫ್ಯಾಮಿಲಿ ಪೂರ ಉಂಡು ನೆಟ್ ಬಟ್ ಕಾಮಿಡಿ ಜಾಸ್ತಿ ಉಂಟು ಅದು ಅಂಚನೆ ತುಳುನಾಡದ ಜನತೆಗೆ ಒಂಜಿ ಕನ್ಫ್ಯೂಷನ್ ಉಂಡು ಎಂಚಿನ ಮಾರೆ ಈ ಜನ ಪಿಕ್ಚರ್ ಒಯ್ಪೆರೆ ರಬ್ಬರ್ ಒಯ್ತು ಇಲ್ಲಕ್ಕೆ ಒಯ್ಪುಂಡು ಒಂಜೊಂಜಿ ವರ್ಷ ದೆಪ್ಪುಂಡು ಒಂಜೊಂಜಿ ಪಿಕ್ಚರ್ ದೆಪ್ಪೆರೆ ಅಂತ ಅಂಚನೆ ಕರೀನ ಒಂಜಿ ವರ್ಷ ತುಂಬಿ ಇರ್ನ ಲಾಸ್ಟ್ ಪಿಕ್ಚರ್ದ ಶೂಟಿಂಗ್ಲ ಆದಿತ್ತುಂಡು ಅಂಚೆತ್ತೆ ಮಾತಾ ಜನ ಇನ್ನೊಂದು ಈ ವರ್ಷ ಆವು ಬಂಡದು ಏಪ ಶೂಟಿಂಗ್ ಶುರು ಅವು ಅತ್ತೈದಲ್ಲ ಡೀಟೇಲ್ ಕೊರೋಲಿ ಒಂಜಿ ಇಜ್ಜಿ ಒಂಜಿ ವರ್ಷ ಎನ್ನ ಒಂಜಿ ವರ್ಷ ಅಲ್ಲ 2 ವರ್ಷ ಅಲ್ಲ ಹೆಂಗೆ ಗೊತ್ತಿದ್ದ ಅದಾದ್ರೆ ಬಟ್ ಹೆಂಗೆ ಸಿನಿಮಾ ಮಂತಿನೋದಕ್ಕೆ ಜನಕ್ಕಳೆಗ ಒಂಜಿ ವರ್ಷನೆಲ್ಲ ಮಂಡೆಡ್ ಹೊಡಿಯೋಡು ಆ ಸಿನಿಮಾ ಅಂಚಿನೊಂದು ಸಿನಿಮಾ ಬೈದಿನಿ ಅಂಚಿನ ಡೈಲಾಗ್ ಉಂಡು ಅಂಚಿನೊಂಜಿ ಕಾಮಿಡಿ ಸೀನ್ ಉಂಡು ಅಂಚಿನೊಂಜಿ ಸಿನಿಮಾ ಅಂತ ಬಟ್ ಗಡಿಬಿಡಿ ಮನ್ಪೇರೆ ಹಿಂಗೆ ಗೊತ್ತಿಲ್ಲ ಪಂಡ ಹಿಂಗೆ ಸಬ್ಜೆಕ್ಟ್ ಫೈನಲ್ ಆಗಿರೋದಕ್ಕೆ ನಾನು ಸ್ಟಾರ್ಟ್ ಮಾಡೋದು ಶೂಟಿಂಗ್ ಪಂಡ ಒಂಜಿ ಸ್ಕ್ರಿಪ್ಟ್ ಒಂಜಿ ಸ್ಟೋರಿ ಉಂಡು ಹಾಗೆ ಸ್ಕ್ರೀನ್ ಪ್ಲೇ ಆವಡು ಡೈಲಾಗ್ ಆವಡು ಸಾಂಗ್ಸ್ ಆವಡು ಬೊಕ್ಕ ಮೇಕಿಂಗ್ ಇಂಚ ಮನ್ಪೋಡು ಓ ಲೊಕೇಶನ್ ಮನ್ಪೋಡು ಒಂದು ಇತ್ತು ವರ್ಕ್ ಉಂಡು ಇದು ಪೂರ ಪಕ್ಕ ಐನದ ಬಗ್ಗೆ ನಾನು ಶೂಟ್ ಮಾಡ್ಬೋದು ಶೂಟ್ ಮಂತ್ರ ಬುಕ್ಕ ಆಯ್ತಾ ಪೋಸ್ಟ್ ಪ್ರೊಡಕ್ಷನ್ ಉಂಟು ಅವು ಕಲರಿಂಗ್ ಇಂಚೋಕ್ಕೊಡು ಆಯ್ತಾ ರೀರೆಕಾರ್ಡಿಂಗ್ ಇಂಚೋಕ್ಕೊಡು ಸೌಂಡ್ ಎಫೆಕ್ಟ್ ಇಂಚೋಕ್ಕೊಡು ಇದು ಪೂರ ಪಕ್ಕ ಪ್ಲ್ಯಾನ್ ಏನೋದಕ್ಕೆ ರಿಲೀಸ್ ಮಾಡ್ಬೋದು ಯಾಕಂದ್ರೆ ಜನಕ್ಳಿಗೆ ಏನು ಒಂಜಿ ವರ್ಷ 2 ವರ್ಷದ ಮುಖ್ಯ ಆಗ್ತದೆ ಜನಕ್ಳಿಗೆ 2 ಗಂಟೆ ಅಕ್ಲಿಗೆ ಏತ್ ಎಂಟರ್ಟೈನ್ಮೆಂಟ್ ಕೊಪ್ಪೆ ಮಾಡ್ಬೋದು ಯಾಕಂದ್ರೆ ಅಕ್ಕಲು ಬತ್ತು ಕಾಸು ಕೊಡು ತೂಪೆ ಬಣ್ಣಗ ಅಕ್ಲಿನ ಬೇಜಾರ ಹೆಂಗೆ ಸ್ಟೇಜ್ ಅಕ್ಲು ಬತ್ತದ ಕಾಸು ಕೊಡ್ಲಿಕ್ಕಿದಲ್ಲ ಒಂದು ವ್ಯಾಲ್ಯೂ ಕೊಡುತ್ತೆ ದಾದ ಬಣ್ಣಾಗ ಅಕ್ಲು ಒಂಜಿ 100 ರೂಪಾಯಿ 150 ರೂಪಾಯಿ ಬಣ್ಣಾಗ ಆ 2 ಗಂಟೆ ಎಂಟರ್ಟೈನ್ಮೆಂಟ್ ನಾವು ಟ್ರೈ ಮಾಡ್ಬೋದು ಒಕ್ಕಡೆ ಕಾಸು ಕೊಡ್ಕೊಂಡು ಬಂದು ನಮ್ಮ ಪಿಕ್ಚರ್ ಅಂದ್ಕೊಂಡಾಗ ಅಕ್ಕಲೆಲ್ಲ ಟೈಮ್ ವೇಸ್ಟ್ ನಮ್ಮೆಲ್ಲ ಟೈಮ್ ವೇಸ್ಟ್ ಕಾಸೆಲ್ಲ ವೇಸ್ಟ್ ಪೂರೆಲ್ಲ ವೇಸ್ಟ್ ಇದೆಲ್ಲ ನಿಂತುದಾರೆ ಜೊತೆ ನಮ್ಮ ಖುಷಿದಲ್ಲಿದೆ ಪರದೇಶದ ಮೀನು ಟೆಕ್ನಿಷಿಯನ್ಸ್ ನಕ್ಲೇನು ಪಾಡು ಮೀನು ದಾಲ ಅಂದಾಜುಂಡ ಈ ಸಿನಿಮಾ ಪರದೇಶದ ಔಟ್ ಆಫ್ ಕಂಟ್ರಿ ಅಂಚಿನ ಬರೋದಾಲೆ ನೈಟ್ ಏಜ್ ಅನ್ಕೊಡೋದು ಯಾಕಂದ್ರೆ ತುಳುಟು ಉಪ್ಪು ಇದು ಟೆಕ್ನಿಷಿಯನ್ ಹಾಕಲಿ ಹೆಂಗೆ ಮೆಕ್ಲಿಂದ ಮಲ್ಲ ಟೆಕ್ನಿಷಿಯನ್ ಆಗಲಿ ತೋಜದ ನಾತು ಬ್ರಿಲಿಯಂಟ್ ಟೆಕ್ನಿಷಿಯನ್ ಆಗಲಿ ನಮ್ಮ ತುಳುನಾಡು ಉಳ್ಳೇರು ಅಂಚೆ ಒಪ್ಪನಾಗ ಹೆಂಗೆ ಬಂದ ದಯವನ್ನು ನಾವು ರಿಲೀಸ್ ಮಾಡ್ಕೊಂಡು ಮುನ್ಪನೆ ಜಾಸ್ತಿ ತುಳು ತಗಲಿ ನಮ್ಗೆ ಸಬನ್ ತುಳು ತಗಲಿ ತಗೊಂಡು ಅಂದರೆ ತುಳು ತಗಲಿ ಈ ಸರಿ ನಾನು ಆಲ್ಮೋಸ್ಟ್ ಪೂರ ತುಳು ತಗಲಿ ಒಪ್ಪುಂಡು ನಾನು ವೈಟ್ಲ ಅಂಚಿನ ಯೂಸ್ ಮಾಡ್ತಿದ್ದೆ ಪಿರಿಯದಾಗಲಿ ಜಾಸ್ತಿ ಅದು ತುಳು ತಗಲಿಗೆ ಚಾನ್ಸ್ ಕೊಡ್ತದೆ ಈ ಸರಿ ಅಂತ ಕಂಪ್ಲೀಟ್ ತುಳು ತಗಲಿ ಪೂರ ಊರು ತಗಲಿನೇ ಪಾಡ್ತೀನಿ ಅಂತಂದ್ರೆ ಕರಿನ 2 ಪಿಕ್ಚರ್ಲ ಇರ್ನ ತುಳುನಾಟಡೆ ಶೂಟಿಂಗ್ ಆತೀನಿ ಅವಳು ಮೂಲು ಅಂತ ಅಂಚೆ ಈ ಪಿಕ್ಚರ್ ಇದೆಲ್ಲ ಶೂಟಿಂಗ್ ಲೊಕೇಶನ್ ಮೇನಿದು ಉತ್ತರ ದಾದ ವಿಷಯ ಈಜಿ ಲೊಕೇಶನ್ ತೊಂದಿಲ್ಲ ನೆಟ್ ದಾದ ಬಂದಾಗ ನಮ್ಮ ಊರುಡೆ
ದಕ್ಷಿಣ ಕನ್ನಡ ಪಿದೆ ಅಲ್ಪ ಅಂಚಿಲೆ ಅಂತೆಲ್ಲ ಪ್ಲ್ಯಾನ್ ಮಾಡ್ತೀವಿ. ದಕ್ಷಿಣ ಕನ್ನಡ ಹೂ ಲೊಕೇಶನ್ ಅಲ್ಪನೇ ಯೂಸ್ ಮಾಡಿ ಶೂಟ್ ಮಾಡ್ಬೇಕಂತ ಪ್ಲ್ಯಾನ್ ಮಾಡ್ತಂದಿಲ್ಲ. ಅಂಚಿದಾಯ ಬಂದ ದಕ್ಷಿಣ ಕನ್ನಡ ಎಡ್ಡೆ ಲೊಕೇಶನ್ ಉಂಟು. ಈತ್ ಲೊಕೇಶನ್ ನಮಕ್ ಒಂದು 50 ಪಿಕ್ಚರ್ ಮಂತ್ರ ಆತ ಲೊಕೇಶನ್ ಉಂಟು ಮಲ್ಪ ಅಂಚದ ಪಿದೆಯಲ್ಲ ಪ್ಲ್ಯಾನ್ ಮಾಡಿದ್ದೀನಿ ಅಂಚಿ ಇದೇನ ಪ್ಲ್ಯಾನ್ ಮಾಡಿ ಮಲ್ಪುಗ ಅಂತ ಅಂದಾಜಿತ್ತ ಪಿಕ್ಚರ್ ಶೂಟಿಂಗ್ ಬರ್ಪಿದಿಂಗೊಲೆ ಮಿನಿ ಸುರು ಮಿನಿ ಆಂಡ್ ಬಂದ ಅಂಡ ಏಪ ರಿಲೀಸ್ ಮನ್ಪೇರ್ ರೆಡಿ ಇಲ್ಲ ರೀ ವಿಜಯ್ ಪಂಡ ಇಂಗ್ಲ ಸ್ಕ್ರಿಪ್ಟ್ ಮ್ಯೂಸಿಕ್ ಪೂರ ಟೋಟಲ್ ಪೂರ ರೆಡಿ ಆದ ನಮ್ದು ಆರ್ಟಿಸ್ಟ್ ನಾಕ್ಲಂತ ಸೆಲೆಕ್ಷನ್ ಉಂಟು ಅಂದರೆ ಈಕ್ಲೆ ಕರೆಕ್ಟ್ ಆಗಿ ಕೆಲವು ಆರ್ಟಿಸ್ಟ್ ನಮ್ಗೆ ತಿಕ್ಕಿಯಲ್ಲ ಅಕ್ಲ ಪ್ಲ್ಯಾನ್ ಮಲ್ತದ್ದು ಐದು ಬುಕ್ ಆಗಸ್ಟ್ ಎಂಡ್ದ ಪ್ಲ್ಯಾನ್ ಮಾಡ್ತಂದಿಲ್ಲ ಶೂಟಿಂಗ್ ಮಲ್ಪೋದು ಅಂತದ್ದು ಡಿಸೆಂಬರ್ದ ರಿಲೀಸ್ ಆಗಿ ಬಂದದ್ದು ಇಂಗ್ಲ ಪ್ಲ್ಯಾನ್ ಡಿಸೆಂಬರ್ ರಿಲೀಸ್ ಮಾಡ್ಬೋದು ಆಗಸ್ಟ್ ಸ್ಟಾರ್ಟ್ ಮಾಡ್ಬೋದು ಅಂತ ಮತ್ತೆ ಅಮ್ಮೇರ್ ಪೊಲೀಸ್ದ ಬಗ್ಗೆ ಬೇತದಲ್ಲ ಪಾತಿರನ್ನು ಬಂದಂಡ ಸ್ಕ್ರಿಪ್ಟ್ ಗಾವಡ್ ಅತಂಡ ಬೇತ ಟೆಕ್ನಿಷಿಯನ್ಸ್ ಏರ್ಲ ಮೀನಿ ಉಳ್ಳೇರ ನಮ್ಮ ಊರ್ದಾಕುಲೆ ಅತನಂಜಿ ನೆತ್ತಕುಲೆ ಅದೆಲ್ಲ ವರ್ಕ್ ಮಾಡ್ಕೊಂಡಿಲ್ಲೇರ ಈ ಟೆಕ್ನಿಷಿಯನ್ ಹಾಕಲಿ ನಮ್ಮ ಊರ್ದಾಕಲೆ ಜಾಸ್ತಿ ದಯಬಣ್ಣ ಅಂತ ಬ್ಯಾಂಗ್ಳೂರ ನಮ್ಮ ವರ್ಕ್ ಬಂದ್ರೆ ಬ್ಯಾಂಗ್ಳೂರ್ ಇತ್ತಿನಾಕಲಿ ಬೊಕ್ಕ ಕುಡ್ಲಡೆ ಇತ್ತಿನಾಕಲಿ ಮ್ಯೂಸಿಕ್ ಡೈರೆಕ್ಟರ್ ನಮ್ಮ ಊರ್ದಾರೆ ಕ್ಯಾಮ್ರಾಮೆಲ್ಲ ಊರ್ದಾರೆ ಆಲ್ಮೋಸ್ಟ್ ರೀ ರೆಕಾರ್ಡಿಂಗ್ ಊರ್ದಾರೆ ಆರ್ಟಿಸ್ಟ್ ನಾಕೆಲ್ಲ ಊರ್ದಾಕಲೆ ಪ್ರೊಡ್ಯೂಸರ್ ಎಲ್ಲ ಊರ್ದಾರೆ ಎಲ್ಲ ಊರ್ದೇನೆ ಅಂಚ ತೂಪುನ ಊರ್ದಾಕಲೆ ದಾಲ ಸ್ಪೆಷಲ್ ಡೈಲಾಗ್ ಈ ಪಿಕ್ಚರ್ ಕರೀನ ರೆಡ್ ಪಿಕ್ಚರ್ ಹಿಡಿದಿಲ್ಲ ಒಂಜಿ ಪಾಲು ಜಾಸ್ತಿ ಇದೆ ಮೀನಿ ದಾಲ ಡೈಲಾಗ್ಸ್ ಮೀನ್ ರೆಡಿ ಮಂತ ಒಂದಾರ ಡೈಲಾಗ್ಸ್ ಅದ ನಾರ್ಮಲ್ ನಿಂಗೆ ಬರೆದು ಡೈಲಾಗ್ಸ್ ಇಂಚೊಪ್ಪಡ ಅಂತ ಬುಕ್ ಅವು ಜನಕ್ಕಲೆ ಬಹು ಇಷ್ಟ ಆಗ್ತದೆ ಕಂಡ್ರೆ ಅದು ನಮಗೆ ದಯಬಂದ ಫೈನಲ್ ಹಾಕಲೆ ಓ ಎಡ್ಡೆ ಡಿಸೈನ್ ಉಂಡು ಹಾಕಲೆ ನಮ್ಮ ಬರೆದ ಪೂರ ಒಂದು ಎಡ್ಡೆ ಬಂದು ಬರೆದು ಉಪ್ಪು ಅಂಡ್ ಈ ಜನಕ್ಕಲು ಇನ್ನು ದೆತ್ತೋನೇ ಬಂದ್ಕೊಂಡು ನಮಗೆ ಗೊತ್ತಿದ್ದು ಅಥವಾ ಆ ಡೈಲಾಗ್ ಬಂದಾಗ ಪ್ರತಿಯೊಂದು ಕ್ಯಾರೆಕ್ಟರ್ ಡೈಲಾಗ್ ಬರೆದು ಉಪ್ಪು ಅಕ್ಕಲ ಡೈಲಾಗ್ ಡೆಲಿವರಿ ಬುಕ್ ಅಕ್ಕಲ ಸ್ಟೈಲ್ ಜನಗಳು ಇಷ್ಟ ಅಲ್ಲ ಐನ್ ಜನಗಳು ಕ್ಯಾಚ್ ಬಂದು ದೆತ್ತೋನೇ ಹಾಕಲಿ ಅಂಚದವ್ ಡೈಲಾಗ್ ಇಟ್ಟ ಅವನು ಮತ್ತೆ ಅಮ್ಮೇರ್ ಪೊಲೀಸ್ ಬಗ್ಗೆ ಬಂದು ಅಂಚಿಂದ ಸಿನಿಮಾ ತೂನೇ ಜನಗಳು ಅದೇಮಂಡ ಇಂಗ್ಲೆಂಡ್ ಎಲ್ಲಿ ಪ್ರಯತ್ನ ಆತೆ ಒಂದು ಇಂಚ ಪುರ ಮಲ್ಪುಗ ಒಂದು ಸಿನಿಮಾ ಈಗ ಜನಗಳ ಇಂಚಿನ ಸಪೋರ್ಟ್ ಇತ್ತಿನ ನನ್ನ ತೆರೆ ಪಿಕ್ಚರ್ ಮಲ್ಪುಲಿ ನೆಕ್ಕ ಮಂತ್ರ ಅಂತೆ ಮಸ್ತ್ ಎಂಗ್ಲು ಹಾರ್ಡ್ ವರ್ಕ್ ಮಾಡ್ತಾನಲ್ಲ ಈ ಸಿನಿಮಾ ನಮಿತ್ತು ಪಂಡ ಒಂದು ಲಕ್ಷ್ಮಿ ಸಿನಿಕ್ರೇಷನ್ ಎಂಗಿಲ್ಲ ಮೂಜಿನ ಸಿನಿಮಾ ಒಂದು ಫಸ್ಟ್ ಎಕ್ಕಸಕ ಮಂತ ಪಿಲಿಬೈಲಿ ಅಮ್ಮನಕ್ ಮಂತ ಐದಕ್ಕ ಇದು ಅಮ್ಮೇರ್ ಪೊಲೀಸ ಇದು ಎನ್ನೆಲ್ಲ ಮೂಜಿನ ಪಿಕ್ಚರ್ ಹ್ಯಾಟ್ರಿಕ್ ಬಂಜಿ ಅಂತ ಬಟ್ ಗೊತ್ತಿದೆ ದಾದಾಪನ್ ಮಾಡೋದು ಒಂದು ಸಬ್ಜೆಕ್ಟ್ ಎಂಗ್ಲ ಪ್ರಕಾರ ಎಡ್ಡೆ ಉಂಟು ಅಂಡ ಎಡ್ಡೆ ಮಲ್ಪೋಡು ನನಕ್ಕೆ ಎಡ್ಡೆ ಮಲ್ಪೋಡು ನಮ್ಮ ತುಳು ಇಂಡಸ್ಟ್ರಿಲ್ಲ ಬೇತೆ ಲ್ಯಾಂಗ್ವೇಜ್ ಇದಕ್ಕೆ ಕಮ್ಮಿ ಇಜ್ಜಿ ಬಂದ್ಬಿಟ್ಟು ತಗೋಬೋದು ಬಂದದ ಜಾಸ್ತಿ ಅಂಡ ನೆಟ್ಲ ಎಡ್ಡೆ ಆರ್ಟಿಸ್ಟ್ ನಾಗ್ಲುಳ್ಳೇರು ಎಡ್ಡೆ ಟೆಕ್ನಿಷಿಯನ್ ನಾಗ್ಲುಳ್ಳೇರು ಎಡ್ಡೆ ಸಬ್ಜೆಕ್ಟ್ ಬರ್ಬೋದು ಬುಕ್ ಮುಲ್ಪಲ ತುಳು ಸಿನಿಮಾಗ ಆಡಿಯನ್ಸ್ನಾಗ್ಲಿ ಮಸ್ತ್ ಸಪೋರ್ಟ್ ಮಾಡ್ತಂದ್ರೆ ಗೊತ್ತಾಗೋದು ಅಂಚೊಂದು ಜಾಸ್ತಿ ಇಲ್ಲಿ ಇತ್ತ ಇರೇನು ಮೋಕೆ ಮನ್ಪುನಕುಲು ಮಸ್ತ್ ಜನ ಉಳ್ಳೇರು ತುಳುನಾಟಿಡು ಅಂಚೆ ನಕುಲು ಪನ್ಪೇರು ಸೂರಜ್ ಇಟ್ರು ರಡ್ಡು ಪಿಕ್ಚರ್ ದಿತ್ತಿ ರಡ್ಡಿಡ್ಲ ಖಾಲಿ ಕಾಮಿಡಿ ಮಾತ್ರ ಮಾರ್ರೆ ಅರಿಗೆ ಸ್ಟೋರಿದಲ್ಲ ಯೋಚನೆ ಬರ್ಪು ಜಾತಾರ್ ಬೋಡುಂದೆ ತುಳು ಪಿಕ್ಚರ್ ಕಾಮಿಡಿ ಡೇ ಮನ್ಪುನ ಕಾಮಿಡಿ ಲೈಫ್ ಬಂದ ಒಂಜಿ ಕಾಮಿಡಿ ಲೈಫ್ ಒಂಜಿ ಕಾಮಿಡಿ ಬಂದ ಸ್ಟೋರಿ ಉಂಡೆ ಅಂತ ಅವು ಕರೆಕ್ಟ್ ಏನು ಒಬ್ಸರ್ವ್ ಮಂತೂನ ಮಾತ್ರ ಸ್ಟೋರಿ ಗೊತ್ತಾಗ್ಬೋದು ಫಿಲಿಮ್ ಎಲ್ಲ ಮಸ್ತ್ ಜನ ಬಂದ ಸ್ಟೋರಿ ಇಜ್ಜಿದ್ದು ನಾನು ಫಸ್ಟಿಗೆ ಸ್ಟೋರಿ ಬಂದ್ರೆ ಅದಕ್ಕೆ ಕಾಮಿಡಿ ಬಂತೀನಿ ಐಟು ದಾದ ಬಂದಾಗಿತ್ತೆ ನಮ್ಮ ಜನಕ್ಕಲು ಕಾಸದ ಪಿರಿಯಡ್ ಜಾಗದ ಪಿರಿಯಡ್ ದಾಯ ಇತ್ತು ಮನ್ಪುರ ಪಂಡ ಸ್ಟೋರಿ ಐಟು ಪೂರ್ಲ ಕಾಸ್ತ ಪಿರಿಯಡ್ ಓಪನ್ ನಂಜಿ ಸ್ಟೋರಿ ಅವು ಲಾಸ್ಟಿಗೆ ಏನು ಕ್ಲೈಮ್ಯಾಕ್ಸ್ 2 ನಿಮಿಷ ಕರೆಕ್ಟ್ ಆಗಿ ತೋಜದೆ ಕಾಸೋಲ ಒಂದು ಶಾಶ್ವತ ನಮ್ಮ ಸೈತಕ್ಕೆ ಖಾಲಿ ಹೋಗು ನಂಚ ಒಂದು ಪ್ಲ್ಯಾನ್ ಮಾಡಿದ್ರೆ ಮಾಡ್ತೀನಿ ಒಂದು ಜನಗಳಿಗೆ ಕಾಮಿಡಿ ಜಾಸ್ತಿ ತನಕ ಸಲ ಕಾಮಿಡಿ ಜನಗಳಿಗೆ ಇಷ್ಟ ಅಲ್ಲ ಕಾಮಿಡಿ ಮಂತಂದು ಗೊತ್ತಿದೆ ಸುರುತ ರಡ್ಡು ಪಿಕ್ಚರ್ ಇಡ್ಲ ನಮ್ಮ ಒಂಜಿ ತುಳುನಾಡದ ಬಾರಿ ಮಲ್ಲ ಒಂಜಿ ಫಂಕ್ಷನ್ ಬಲೆ ತೆಲಿಪಾಲೆ ಐಟು ಬೈದಿನ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊಡ್ತಾರೆ ಅಂಚೆ ನಕ್ಲೇನ ಒಂಜಿ ಸ್ಟಾರ್ ಗಿರಿಗೆ ಕಂತು ಉಂತವನ ಬೇಲೆಲ್ಲ ಐತೆ ಐಕ್ ಇರೆಗೆ ಅವು ಒಂದು ಸಂದುಂಡು ಈ ಪಿಕ್ಚರ್ ಬಲೆ ತೆಲಿಪಾಲೆ ಹಿಡಿದೇರನ್ನ ಸೆಲೆಕ್ಟ್ ಮನ್ಪುನ ಆಲೋಚನೆ ಮಿನಿ ಉಂಡ ಅತನ ಬೇತೆ ಓಣಲ ಫಂಕ್ಷನ್ ಹಿಡಿದು ಸೆಲೆಕ್ಟ್ ಮನ್ಪುನ ಬಂದದಲ್ಲ ಏನದರ ಮನಸ್ಸಿಡು ಅನ್ನೊಂದು ಬಲೆ ತೆಲಿಪಾಲೆದ ನೈಟ್ ಆರ್ಟಿಸ್ಟ್ ನಾಗ್ಲಂಗ್ಲಾಗ ತುಯ್ಯರ ಮಸ್ತ್ ತಿಂಕೊಂಡಿತ್ತು ದಾಯಪನಾಗ ಇಂಚಿನ ಆರ್ಟಿಸ್ಟ್ ನಾಗ್ಲು ನಮಕ್ ವಾವಾ ಟೈಪ್ ಆ್ಯಕ್ಟ್ ಮಾಡ್ಬೇಕು ನೈಟ್ ಸೆಲೆಕ್ಟ್ ಮಾಡ್ತಾರೆ ಅಂದಿತ್ತು ಎಂಟಲ್ಲ ಮಸ್ತನಕ್ಕೇನು ಹೆಂಗೆ ಚಾನ್ಸ್ ಕೊರಲಿ ಅಂತ ಬಟ್ ಇಂಚೆ ಚಾನ್ಸ್ ಕೊರ್ಕೊಂಡು ಗೊತ್ತಿದೆ ದಾಯಪನಾಗ ಅಕ್ಕಲ ಆ್ಯಕ್ಟ್ ಮಂದಿ ತೂದಿತ್ತು ನಮಗೆ ಕೊರಲಿ ಆಮೇಲೆ ಇಂಚೆ ಆ್ಯಕ್ಟ್ ಮಾಡ್ತೇರು ಇಂಚ ಪಂಡ ನಮಕ್ ಚಾನ್ಸ್ ಕೊರಲೆ ಬಂಡೆ ಕೊರ್ರೆ ಆಗ್ತದೆ ಪಂಡ ಗೊತ್ತು ಬಿಜದ ನಮಕ್ ಐಕೋಸ್ಕರ ಆಡಿಷನ್ ದಿನ ಐಕೋಸ್ಕರನೇ ಒಂದು 2-3 ನಿಮಿಷ ಆಕಲ ಆ್ಯಕ್ಟ್ ಮಂತು ನಮ್ಗೆ ಗೊತ್ತಾಗ್ಬೋದು ಮೆಕ್ಕಲು ಆರ್ಟಿಸ್ಟ್ ಮೆಕ್ಕಲು ಎಡ್ಡೆ ಮಲ್ಪೇರೆ ಬಂದಾಗ ಐತ ಮಿತ್ತು ಪ್ಲ್ಯಾನ್ ಮಾಡ್ತದೆ ಹಿಂಗೆ ದೇರ್ನ ಫಸ್ಟ್ ಪಿಕ್ಚರ್ ಇಡ್ಲ ಸೆಕೆಂಡ್ ಪಿಕ್ಚರ್ ಇಡ್ಲ ಮ್ಯೂಸಿಕ್ ಒಂಜಿ ಜೀವಾಳ ಆದಿತ್ತು
ಕಾಮಿಡಿ ಇತ್ತಂದಲ್ಲ ಮ್ಯೂಸಿಕ್ ಒಂಜಿ ಜೀವಾಳದಿತ್ತು. ಈ ಪಿಕ್ಚರ್ಗೆ ಬೋಡ ಇಲ್ಲಕ ಒಂಜಿ ಸಂಗೀತ ಅಂದೇನು ದಲ ಸ್ಪೆಷಲ್ ಈ ಸಲ ಸಾಂಗ್ ಮಿನಿ ದಲ ರೆಡಿ ಮಂತೊಂದರ ಇಜ್ಜಿ ನೆಟ್ ಎಕ್ಕಸಕ್ಕ ರವಿ ಬಸ್ರು ಮಂದಿರ ಮ್ಯೂಸಿಕ್ ವೈಲ್ಡ್ ಕಿಶೋರ್ ಒಂಜಿ ನನ್ನ ಫ್ರೆಂಡ್ ಮಂದಿರ ರಡ್ಡೆಟ್ಲ ಒಂದು ಬೇಕದ ಟೈಪ್ ಥಿಂಗ್ ಮಂತ. ಬಟ್ ಈ ಸರಿ ಸಾಂಗ್ಸ್ ಒಂಚೂರು ನಮ್ಮ ಊರದ ಬಗ್ಗೆನೆ ನೆತ್ತ ಯೂಸ್ ಮಂತ್ ಮಲ್ಪದ ಒಂಜಿ ಪ್ಲ್ಯಾನ್ ಆಲ್ರೆಡಿ ಸಾಂಗ್ಸ್ ಪೂರ ಆತಂಡೆ ಜನಕ್ಲೆಗ್ ಅವು ಇಷ್ಟ ಪಂಡದು ತೂಡು ಸಾಂಗ್ಸ್. ಪಿಕ್ಚರ್ದ ಹೀರೋಯಿನ್ ಸೆಲೆಕ್ಷನ್ ಬಗ್ಗೆ ಇರ್ದಲ್ಲ ಪಾತಿರಂದಿಜ್ಜಾರು. ನಮ್ಮ ಊರ್ದಾಗ್ಲೇನೆ ಸೆಲೆಕ್ಟ್ ಮನ್ಪೋರ, ಪರ ಊರ್ದಾಗ್ಲೇನ್ ಮನ್ಪೋರ, ಪರ ದೇಶದಾಗ್ಲೇನ್ ಮಿನಿ ಮನ್ಪೋರ ಅಂಚದಲ್ಲೇ ಜಂಕ್ ಊರ್ದಾಕಲೇ ಇನ್ನು ಮಲ್ಪುಗ ಅದೇ ಬಂದಾಗ ಲ್ಯಾಂಗ್ವೇಜ್ ನಮ್ಮ ತುಳು ತಕ್ಕಲಿತ್ತಿನ ಅಕ್ಲಿಗೆ ಸಪೋರ್ಟ್ ಮಂತ್ರನೇ ನಮ್ಮ ಕೆಡ್ಡೆ ಅಂತ ಬಂದ ಇದೇ ದೇಶ ಅಕ್ಲೆ ಮಕ್ಳು ಕೂಡ ಏನಾಗ್ತು ಹೆಂಗ್ ಯೋಚನೆ ಬೈಜಿ ಅಂಚ ಬೊಕ ಆತ ಅಗತ್ಯ ಹೆಂಗದಲ್ಲ ತೋಜನ್ ಇಜ್ಜಿ ತುಳು ಸಿನಿಮಾಗ ಪಿದಾಯಿ ದೇಶದ ಅಕ್ಲ ಆವಡ್ಕೊಂಡ ಯೋಚನೆ ಇಜ್ಜಿದಲ್ಲ ಮುಲ್ಪೈತಿನ ಅಕ್ಲೆ ಬೆಸ್ಟ್ ದಾಯಪಣ ಎಟ್ಟೆ ಆರ್ಟಿಸ್ಟ್ ನಾಕ್ಲು ಒಳ್ಳೆಯರು, ಹೀರೋಯಿನ್ ಹಾಕ್ಲು ಒಳ್ಳೆಯರು, ಹೀರೋನ್ ಹಾಕ್ಲು ಒಳ್ಳೆಯರು, ಎಟ್ಟೆ ಪಿದಾಯದ ಅಕ್ಲೆ ಇಲ್ಲ ಹೆಂಗೆ ಅಗತ್ಯ ತೋಜನ್ ಇಜ್ಜಿ ಮುಲ್ಪುಗ ಇತ್ತ ಕೋಡೆದ ಆಡಿಷನ್ ಕುಡ್ಲಡ್ ನಡತಂದು ಐರ್ದು ಆಡಿಷನ್ ಪುತ್ತೂರು ಮನ್ಪು ಉಡುಪಿಡ್ ಮನ್ಪು ಅಂದು ಅನೌನ್ಸ್ ಮಂತಿತ್ತಾರೆ. ಆಂಡ ಕಡೆಯತ್ತ ಒಂಜಿ ಪೊರ್ತುಗಾನಾಗ ಆಮೇರ್ದು ಜಾಸ್ತಿ ಜನಕ್ಕುಲು ಪಾತಿರ್ದು ಜೀರು ಪನ್ಪುನ ಒಂಜಿ ಕಾರಣ ನಡೆದಿಲ್ಲ. ಬೊಕ ಮಸ್ತ್ ಲಾಂಗ್ ಪನ್ಪುನ ಒಂಜಿ ಕಾರಣ ನಡೆದಿಲ್ಲ. ಆಡಿಷನ್ ಅಲ್ಪದ ಕ್ಯಾನ್ಸಲ್ ಆದಿತ್ತು. ರಡ್ನೆ ಆಡಿಷನ್ ಮನ್ಪುನದಲ್ಲ ಯೋಚನೆ ಉಂಡ ಆ ಆಡಿಷನ್ ಓಲು ಮನ್ಪುನ ಬಂದದಲ್ಲ ಪ್ಲಾನ್ ಮಂತದಾರ ಈಗ ಅಂಚತ್ತೆ ಎಂಕ್ಲು ಫಸ್ಟ್ ರೆಸ್ಪಾನ್ಸ್ ಎಂಕ್ಲ ಜಾಸ್ತಿ ನೆಟ್ ದಿಕ್ಕಿನಿ ಕುಡ್ಲ ರೆಸ್ಪಾನ್ಸ್ ಜಾಸ್ತಿ ದಿಕ್ಕನಿ ಬೊಕ್ಕ ಆಯ್ತ ಉಡುಪಿಡ್ಲ ಒಂಜಿ ಅಂಜನ ಕೆಲ ಆರ್ಟಿಸ್ಟ್ ನಾಕ್ಲೆ ಎಂಕ್ಲೆ ಬೋಡ ಉಡುಪಿಗೆ ಮಂತೊಂದುಲ್ಲ ಬೊಕ್ಕ ಪುತ್ತೂರುಗಳ ಪೋಂದುಲ್ಲ ಪಂಡ ಎಂಕ್ಲೆಗ್ ಈ ಸಿನಿಮಾಗೆ ಮಸ್ತ್ ಆರ್ಟಿಸ್ಟ್ ನಾಕ್ಲೆ ಬೋಡ ಅದಕ್ಕೋಸ್ಕರ ರೆಡ್ ಗಾಡಿಟ್ಲ ಪ್ಲಾನ್ ಮಂತೊಂದುಲ್ಲ ಕುಡ್ಲಡ ಎಂಕ್ಲೆಗ್ ರೆಸ್ಪಾನ್ಸ್ ಜಾಸ್ತಿ ಇತ್ತು. ಸ್ಟಾರ್ಟಿಂಗ್ ಆಡಿಷನ್ ಮಸ್ತ್ ರೆಸ್ಪಾನ್ಸ್ ಇತ್ತು, ಅಂಚಿನೊಂದು ಕಮ್ಮಿ ರೆಸ್ಪಾನ್ಸ್ ಇತ್ತು. ಅದಕ್ಕೋಸ್ಕರ ಅಲ್ಪ ಆರ್ಟಿಸ್ಟ್ ನಾಕ್ಲೆ ಬರುವರ ಬರ್ಯಾರ ಬಣ್ಣ ಡೌಟ್ ಇತ್ತು. ಪಂಡ ಕುಡ್ಲ ತೂನಾಗ ಆಮೆಟ್ಲಿತ್ತ ರೆಸ್ಪಾನ್ಸ್ ಇಟ್ಟು ಉಂಟು ಬಣ್ಣಾಗ ಎಂಕ್ಲು ಅದ್ದೂರ ಬರ್ರೆ ಆಪಿಜಿ ಬಂದು ಅದಕ್ಕೋಸ್ಕರ ಎಂಕ್ಲು ಉಡುಪಿಡ್ಲ ಪುತ್ತೂರ ಮನ್ ಪ್ಲಾನ್ ಮಂತೊಂದಿಲ್ಲ ಐನ್ ಎಂಕಲ್ಲ ನಾನು ಒಂದೇ ದಿನ ಎಂಕ್ಲು ಮನ್ಪವ ಯಾಪ ಆ ತಾರೀಕು ಒಲ್ಪ ಮಂತೊಂದಿಲ್ಲ ಬಂದು ಎಂಕ್ಲು ಅಪ್ಡೇಟ್ ಮನ್ಪವ. ಇತ್ತ ಅಮ್ಮೇರ್ ಪೊಲೀಸದ ಟೈಟಲ್ ಲಾಂಚ್ ಆತಂದು ಅವೇ ಒಂದು ಕ್ಯೂರಿಯಾಸಿಟಿ ಬಿಟ್ರದನ್ನು ಅಂಚನೆ ಮಾತೇರ್ನ ತರೆಟ್ ಉಂಡು. ಫಸ್ಟ್ ಪೋಸ್ಟರ್ ಅದನ್ನ ಮೋಷನ್ ಪೋಸ್ಟರ್ದೆಲ್ಲ ಬಿಡ್ಪುನ ಯೋಚನೆ ಉಂಡ ಐತ ಬಗ್ಗೆದೆಲ್ಲ ಪ್ರಿಪ್ರೇಷನ್ಸ್ ಮಿನಿ ಮಂತೊಂದಾರ ಅದು ರೆಡಿ ಆತಂಡ ಇಜ್ಜಿ ಒಂಜಿ ಪನ್ಪುನಂಡ ಎನ್ನೆಟ್ ಮೈನ್ ಒಂಜಿ ಡಿಸೈನರ್ ದೇವಿರೈ ಉಂಡು ಆರು ಏನಾರು ಸಿನಿಮಾನ ಆರು ಒಂಜಿ ಬೇತನ ಥರ ಥಿಂಕ್ ಮನ್ಪುವೆರ್ ಎಕ್ಕ ಸಕ್ಕಡ್ಲ ಒಂಜಿ ಪೋಸ್ಟರ್ ಬರ್ತದೆ ಮಸ್ತ್ ಜನ ಶರ್ಟ್ ಬರ್ತೈತೆ ಉಂಟುದು ಅವೇ ಜಾಸ್ತಿ ಬಚ್ಚಂಗಾಯ್ದ ಬೋರ್ಡ್ ದೊರಕೆ ದೀತಿನ ಒಂದು ಹೈಲೈಟ್ ಆದಿತ್ತಿಂಡು ಬುಕ್ಕ ಪಿಲಿಬೈಲ್ಡ್ ಲಾಂಗ್ ಬರ ಬತ್ತನೆಟ್ ಒಂಜಿ ಡಜನ್ ಒಂಜಿ ಹೈಲೈಟ್ ಆದಿತ್ತಿಂಡು ನೆಟ್ಲ ಅಂಚನೆ ಎಂತ ಪ್ಲ್ಯಾನ್ ಮಂತೊಂದಿಲ್ಲ ಆಲ್ಮೋಸ್ಟ್ ನನ್ನ ಫೋಟೋಶೂಟ್ ಆದ್ರೆ ಏನು ಮನ್ಪುಗ ಅಂದಿಲ್ಲ ಬಟ್ ಒಳ್ಳೆ ಜನಕ್ಲಿಗೆ ಇಷ್ಟ ಅವಡು ಬಂದಂಗೆ ಒಂಜಿ ಪ್ಲ್ಯಾನ್ ಆತೆ. ಸೂರ್ಯ ಶೆಟ್ರಿಗೆ ತುಳುನಾಡದ ಜನತದ ಮನಸ್ಸು ಸರಿ ಗೊತ್ತುಂಡು. ಓಲು ದೀಂಡ ಓಲು ಜನಕ್ಕಳು ತೆಲಿಪೇರು ಪನ್ಪುನ ಪಾತೆರಲ್ಲ ಉಂಡು. ಅವು ಎಂಚ ಒಂಜಿರೆಗ ಆ ಐಡಿಯಾಸ್ ಬರ ಬತ್ತನ ಎಂಚಿಂಚಿನ ಕಾಮಿಡಿ ಮಂತನ ಜನಕ್ಕಳು ಬಂಜಿ ಬತ್ತದ ಬೂರು ತೆಲಿಪೇರು ಹೊರ ತೂಯಿನ 4 ಸಲ ತೂಪಿ ನನ್ನ 4 ಗಂಟೆ ಪನ್ಪೆ ಅವೊಂಜಿ ಐಡಿಯಾ ಎಂಚ ಇರೆಗ ಶುರು ಉಂಡು. ಇಜ್ಜಿ ನಮ್ಮ ನಾರ್ಮಲ್ ಯೂಸ್ ಮನ್ಪುನಾಗ ತುಳುಟ್ಟು ಜಾಸ್ತಿ ದಾದ ಬಂದಾಗ ಕಾಮಿಡಿ ಮಸ್ತ್ ನಮ್ಮ ನಾರ್ಮಲ್ ಪಾತ್ರ ನಮ್ಮ ಜಾಸ್ತಿ ಕಾಮಿಡಿ ಪಾತ್ರ ನನ್ನ ಫ್ರೆಂಡ್ ನಾಕಲಾಡು ಫ್ಯಾಮಿಲಿ ಲಾಡು ಏಡ ಪಾತ್ರ ಕಾಮಿಡಿ ಜಾಸ್ತಿ ಯೂಸ್ ಮಾಡ್ತಾರೆ. ಅಂದ್ರೆ ಜನಕ್ಲೆ ಮಲ್ಪದಾಗಲೇ ಕಾಮಿಡಿಯೇ ಲೈಕ್ ಮಾಡ್ಬಾರ್ದು ಹೆಂಗೆ ಗೊತ್ತಾನ ಒಂದು ಕಾಮಿಡಿಯೇ ಜಾಸ್ತಿ ಲೈಕ್ ಮಾಡ್ಬೇರೆ ಅದು ಅಂಚದು ಉಪ್ಪುನಾಗ ಸಬ್ಜೆಕ್ಟ್ ಏನು ಅಂಚೆ ನಾರ್ಮಲ್ ನಮ್ಮ ಯೂಸ್ ಮಾಡ್ಬೋದು ಐನ ಯೂಸ್ ಮಾಡ್ತದ್ದು ಸಬ್ಜೆಕ್ಟ್ ಮಾಡ್ಬೋದು ಬೊಕ್ಕ ಡೈಲಾಗ್ ಅಂಚನೆ ಯೂಸ್ ನಾರ್ಮಲ್ ಜನಕ್ಲೆ ಎಂಚ ಬರ್ತಾರೆ ಅಂಚನೆ ಬಟ್ ಜನಕ್ಲೆ ಮನ್ಪದಾಗಲೇ ಕಾಮಿಡಿ ಜಾಸ್ತಿ ಲೈಕ್ ಮಾಡ್ಬೇರು ಸಬ್ಜೆಕ್ಟ್ ಲೈಕ್ ಮಾಡಿ ಮನ್ಪುಜಾರ ಅದು ಸ್ಟೋರಿ ಅವು ಸೆಂಟಿಮೆಂಟ್ ಪೂರ ಲೈಕ್ ಮಾಡ್ಬೇರು ಅಂಡ್ ಎಂಕ್ ಜಾಸ್ತಿ ಗೊತ್ತು ಪುನಃ ಕಾಮಿಡಿ ಬಂದು ಅಂಚಂದು ಉಂಟು ಅವನ ಹೆಂಗೆ ಕಾಮಿಡಿ ಸಬ್ಜೆಕ್ಟ್ ಮಸ್ತ್ ಈಸಿ ಆಗೋದು ಮಲ್ಪೇರೆ ಅಂಚದು ಕಾಮಿಡಿ ಹೆಂಗೆ ಜಾಸ್ತಿ ಹೆಂಗೆ ಅಂತ ನಾಲೆಜ್ ಕಾಮಿಡಿ ಬಂದದು ಅಂಚೆ ಕಾಮಿಡಿ ಅನ್ನು ಮಲ್ಪು ಅಂಚೆ ಮೂಜಿನ ಪಿಕ್ಚರ್ ಮಾತಾಡಿನ ತರಟಿ ಇತ್ತನ ಇಂಗ್ಲೀಷ್ ಬಂದದ್ದು ಆ ಪಿಕ್ಚರ್ ದಾಯಗ ಹೊಂತೀನಿ ಬೊಕ್ಕೈತೆ ಅವೇನು ಬುಡ್ದು ಈ ಅಮ್ಮೇರ್ ಪೊಲೀಸ ಶುರು ಮನ್ಪೇರ ಕಾರಣ ಹೆಂಚಿನ ಅದು ಇಂಗ್ಲೀಷ್ ಅಂತ ಇತ್ತು ಪ್ಲ್ಯಾನ್ ಅವು ಅಂತ ಸಬ್ಜೆಕ್ಟ್ ಒಂಚೂರು ಸಡನ್ ಈ ಟೈಮ್ ಆ ಸಬ್ಜೆಕ್ಟ್ ಬರ್ಚಿಂದ ಉಂಡು ಬೊಕ್ಕ ಅದು ಸಬ್ಜೆಕ್ಟ್ ಒಂದು ಕನ್ಫ್ಯೂಷನ್ ಉಂಡು ಕನ್ಫ್ಯೂಷನ್ ಸಬ್ಜೆಕ್ಟು ಒಂದು ಈ ಮೂಮೆಂಟ್ ಹೆಂಗೆ ನೆಕ್ಸ್ಟ್ ಒಂದು ಕಾಮಿಡಿ ಜಾಸ್ತಿ ಈ ಸ್ಕ್ರಿಪ್ಟ್ ಹಿಡಿತೀನಿ ಅಂಚೆ ಈ ಸ್ಕ್ರಿಪ್ಟ್ ಫಸ್ಟ್ ಮಲ್ಪುಗ ಐಟು ನೆಕ್ಸ್ಟ್ ತೂಕ ಅಂತ ಪ್ಲ್ಯಾನ್ ಮಾಡ್ತೀನಿ ಬೊಕ್ಕ ಐಟಂತ ಸೀನ್ಸ್ ಕೆಲವಂತೆ ಒಂದು ಬಾಕಿ ಉಂಡು ಇಂಗ್ಲೀಷಿದು ಮೂವಿದು ಅದಕ್ಕೋಸ್ಕರ ಅವು ಒಂದು ಡೌಟ್ ಇತ್ತು ಅವು ಇತ್ತ ಬೋರ್ಡ ಈ ಟೈಮ್ಗ ಸೀನ್ ಪೂರ ಲೈಕ್ ಮನ್ಪೇರ ಅಥವಾ ಮಲ್ಪಾಯರ ಬಂದು ಡೌಟ್ ಇತ್ತು
ಪೂರ ಎಂಕ್ಲು ಟೀಮ್ ಡಿಸ್ಕಸ್ ಮಾಡಿದಾಗ ಪಂಡಿರು ಇತ್ತ ಬುಡ್ಚಿ ನೆಕ್ಸ್ಟ್ ಅದನ್ನು ಮಲ್ಪುಗ ಅಂತ ಅದಕ್ಕೋಸ್ಕರ ನೆಕ್ಸ್ಟ್ ಪ್ಲ್ಯಾನ್ ಮಲ್ತಂದಿಲ್ಲ ಮಲ್ಪನ ತೇರ್ನ ಆಡಿಷನ್ ಕಾಲ್ ಪನ್ಪುನ ಒಂಜಿ ಪೋಸ್ಟರ್ ಕೋಡೆ ಬರ್ದಿತ್ತಾರೆ. ಆ ಪೋಸ್ಟರ್ ಬುಟ್ನೆಡ್ದ ಹತ್ರ ಮಾತೇರ್ಲ ಗೊತ್ತಾನ ಈ ಪಿಕ್ಚರ್ದ ಪ್ರೊಡ್ಯೂಸರ್ನ ಬುದ ರಾಜೇಶ್ ಬಿ ಶೆಟ್ಟಿ ಬಂಡದು ಅರ್ನ ಬಗ್ಗೆ ಎರಡು ಪಾತ್ರ ಆರು ಎಂಚ ದಿಕ್ಕೇರು ಅರೆಗೆ ಎಂಚ ಇರು ಸ್ಟೋರಿ ಬಂಡಾರ ಆರು ಪ್ರೊಡ್ಯೂಸ್ ಮನ್ಪೇರು ಎಂಚ ಒತ್ತೋನಿಯರು ಎಂಕಲ್ ಸಿನಿಮಾ ಲಕುಮಿ ಸಿನಿಗ್ರೇಷನ್ ಅಂತ ಆತು ಬರ್ತು ನಾನು ಸುಮ್ಮನೆ ಬೇರೆ ಒಂಜಿ ಪ್ರೊಡ್ಯೂಸರ್ ಇದ್ದ ಆರೆಗೆ ಒಂದು ತುಳು ಸಿನಿಮಾ ಅನ್ಕೊಡು ಬಂಡದ ಒಂಜಿ ಪ್ಲ್ಯಾನ್ ಇತ್ತು ಬಟ್ ಆಡ ಫಸ್ಟ್ ಆರೆಗೆ ಗೊತ್ತಿತ್ತು ನೆಟ್ ತುಳುಟು ದಾಲ ಬರ್ಪುಜಿ ಮಲ್ಲ ಬಜೆಟ್ ಬಂಡದಾಲ ವರ್ಕೌಟ್ ಆಪಿನ ಗೊತ್ತುಂಟು ಬಿಸ್ನೆಸ್ ಬಟ್ ಆರೆಗೆ ಒಂಜಿ ಆರೆ ಪಂಡ ಒಂಜಿ ಕಲಾ ಸೇವೆ ಇದಲ್ಲ ಮಲ್ಪುಲೆಕ ಪಂಡ ಒಂಜಿ ಎಂಕ್ಲ ಒಂಜಿ ಸಿನಿಮಾ ಮಲ್ಪೋಡು ಒಂಜಿ ಪ್ರೊಡ್ಯೂಸ್ ತುಳು ಅಪ್ಪನ ಮೋಕೇಡು ತುಳು ಭಾಷೆದ ಮೋಕೇಡು ಅನ್ನೊಂದು ಅಂಚದಲ್ಲ ಮಲ್ಪುಗ ಒಂಜಿ ಪ್ಲ್ಯಾನ್ ಮಾಡ್ತೀರಾರೆ ಅಲ್ಲ ಎಲ್ಲ ಪಂಡ ಬಿಸ್ನೆಸ್ ಫಸ್ಟಿಗೆ ಬನ್ನಿ ನೆಟ್ ಮಲ್ಲ ಬಿಸ್ನೆಸ್ ಎಲ್ಲ ಆಪಿಜಿ ತುಳುಟು ನಮ್ಮೊಂದು ಇತ್ತು ಬಜೆಟ್ ಎಲ್ಲ ಮಲ್ತನೆ ಇತ್ತೆ ಬಜೆಟ್ ಇದೆಲ್ಲ ಬರು ನಾವು ಪಾಡ್ನ ಕಾಸದಲ್ಲ ಮಲ್ಪೊಲೆ ಆಗ್ತೇನೆ ಮಲ್ಲ ಪ್ರಾಫಿಟ್ ಇದಲ್ಲ ಪಂಡ ಆನೆ ಪ್ರಾಫಿಟ್ ಇದಲ್ಲ ಎಣ್ಣೆ ಕೇಂಜರಾರು ಪಂಡ ಒಂದು ಸಿಂಪಲ್ ಜನ ಎಡ್ಡೆ ಎಂದುಂಡು ತುಳುತ ಬಗ್ಗೆ ಎಡ್ಡೆ ಮೋಕೆಂಡರಿಗೆ ತುಳು ಡ್ರಾಮಾ ತುಳು ಪಿಕ್ಚರ್ ಪೂರ ತೂಪೇರಾರು ತುಳು ಡ್ಯಾನ್ ಒಂಜಿ ಮಲ್ಪೂಡ ಬಂದೆ ಅಂಚ ಸರಿ ಬುಕ್ಕ ಎಂಕಲ ರಜೆ ಡಿಸ್ಕಷನ್ ಬಂದದ್ದು ಒಂಜಿ ಸರಿ ಮಲ್ಪಗ ಒಂಜಿ ಸಿನಿಮಾ ಈ ಸಿನಿಮಾ ಮಲ್ಪಗ ನನ್ನ ಪ್ಲ್ಯಾನ್ ಮಲ್ತಿರೋದಕ್ಕೆ ಅಂಚ ಮಲ್ತೀನಿ ಸುರುತರಡ್ಡು ಪಿಕ್ಚರ್ಗೆ ಕೊರೋನಾ ಪ್ರೋತ್ಸಾಹ ಈ ಸಲ ಕಿಶೋರ್ ಶೆಟ್ಟಿ ಏತು ದಿಕ್ಕಿದೆ ಜಿ ಸೂರಜ್ ಶೆಟ್ಟಿ ಇದು ಒಂಜಿ ಬಡ ನಾವು ಕಿಶೋರಣ್ಣನೇ ಕಾರಣ ದಯ ಬಣ್ಣಾಗ ಲಕ್ಕುಮಿಡ್ದೆ ಬರ್ತೀನಿ ಕಿಶೋರಣ್ಣನೇ ಇಂಕ್ ಫಸ್ಟ್ ಪ್ರೊಡ್ಯೂಸ್ ಬಂದೀನಿ ಕಿಶೋರಣ್ಣೆ ಕಾರಣ ಫ್ರೆಂಡ್ ಸರ್ಕಲ್ ಬರ ಆಯ್ತು ಗಿರೀಶ್ ಅಣ್ಣೆ ಅವಡು ಚಂದ್ರ ಶೆಟ್ಟಿ ಅವಡು ಅಕ್ಕನ ಫಸ್ಟ್ ಸಪೋರ್ಟ್ ಹಿಂಗೆ ಅಲ್ಪಡ್ದು ಬರ್ತದೆ ದಯ ಬಣ್ಣಾಗ ಅಕ್ಕಲ್ಲಿ ಸೆಕೆಂಡ್ ಪಿಕ್ಚರ್ ಬಿಲಿವೆಲ್ ಎಮ್ನಕ್ಕಲೆ ಹಿಂಗೆ ಸಪೋರ್ಟ್ ಬಂದಿನ ಅಕ್ಕಲಿ ಒಂಜಿ ಇಂಚನ್ ಪ್ರೊಡ್ಯೂಸರ್ನ ಅಕ್ಲಿತ್ತೀರಿ ಬಟ್ ಐತೊಟ್ಟಿಗೆ ಮೆಕ್ಕಲು ಹಿಂಗೆ ಕಿಶೋರಣ್ಣಗೆ ಸಂಸಾರ ಲಕ್ಕುಮಿಡೆ ಮಂತೀನಿ ಬುಕ್ಕ ಅಕ್ಕಲಿಡ್ದೆ ಬನೋಲಿ ಆಗ್ತದೆ ಬಣ್ಣ ಕಿಶೋರಣ್ಣ ಹಿಂಗೆ ಮಸ್ತ್ ಬಂದೆ ಬುಕ್ಕ ತುಳು ಜನಕ್ಕುಲು ಹಿಂಗೆ ಜಾಸ್ತಿ ಸಿನಿಮಾ ಎಡ್ಡು ಬಂದು 4 ಜನಕ್ಕೆ ಪಣ ನಿಂತೀರಿ ಅವು ಮಸ್ತ್ ಖುಷಿ ಅನ್ನೋದು ದಯಪನ ಒಂದು ಸಿನಿಮಾ ಎಡ್ಡು ದಾದತ್ತನ ನಮಗೆ ಇನ್ಫಾರ್ಮ್ ಬಂದ ಪಿಕ್ಚರ್ ಎಡ್ಡೆ ಆಗ್ತದೆ ಕೆಲವರು ಹಿಂಗೆ ತಪ್ಪಿತ್ತಲ್ಲ ಹಿಂಗೆ ಐಟ್ ಇನ್ನು ಮಂದಿದ್ದಾರೆ SMS ಮಂದಿದ್ದಾರೆ ಒಂದು ಎಬ್ಬಿಡ ಮಂದ ಪನ್ನೊಂದಿತ್ತಾರೆ ಹಿಂಗೆ ಅವು ಸಿನಿಮಾ ಚೂರು ಅಂಚೆ ಆಗ್ತದೆ ತುಲೆ ನೆಕ್ಸ್ಟ್ ಟೈಮ್ ಇಂಚ ಮನ್ಕೊಳ್ಳಿ ಪಂಡ ಹಿಂಗೆ ಏನು ಇನ್ನು ಅದೇತೊಂಡೆ ಅಕ್ಕಲೆ ಎಡ್ಡೆಂಚಿ ಪಂಡ್ಲೆ ಅಂದೇತೊಂಡೆ ಅದೇ ಪಣ್ಣಾಗ ನೆಕ್ಸ್ಟ್ ಅಕ್ಕಲೆ ಮೇಯ್ನ್ ಜನಗಳಿಗೋಸ್ಕರ ಪಿಕ್ಚರ್ ಮಾಡ್ಕೊಂಡು ಅಂಡ್ ಅಕ್ಕಲೆ ಇಷ್ಟೇಜಿ ಪಂಡ ನಮಗೆ ಅಂದಿದ್ದು ಅಕ್ಕಲೆಲ್ಲ ಪಂಡರು ನಾವು ಗೊತ್ತಾಗ್ಬೋದು ಅಂತ 7ಕ್ಕೆ ದೆತ್ತೊಂಡೆ ದಾದ ಪಂಡ ದೆತ್ತೊಂಡೆ ಇದು ಆಡಿಷನ್ ಬಂದ್ಪುನ ಒಂಜಿ ಫಸ್ಟ್ ಲೆವೆಲ್ ದಾಟದಂಡು ಅಮ್ಮೇರ್ ಪೊಲೀಸ್ ಟೀಮ್ ಸೆಕೆಂಡ್ ದಾದ ರೆಡಿ ಮಂತೊಂದು ಈ ಥರದಲ್ಲ ಸೆಕೆಂಡ್ ಇತ್ತೆ ನನ್ನ ಇತ್ತ ಸಬ್ ಟೈಟಲ್ ಒಂಜಿ ಇದು ಉಂಟು ಪಂಡ ಓ ಟೈಪ್ದ ಸಬ್ ಟೈಟಲ್ ತೂಪುನಿ ಇತ್ತಲ್ಲ ಪಂಡದ ಅಂಚೆ ಒಂಜಿ ಐಡಿಯಾ ಇತ್ತು ಅಂದರೆ ಸಬ್ ಟೈಟಲ್ ನಾಡೊಂದಿಲ್ಲ ಓ ಎಡ್ಡೆ ಸಬ್ ಟೈಟಲ್ ಬೋರ್ಡೊಂದು ಐತ ಬಗ್ಗೆ ಒಂಚೂರು ಡಿಸ್ಕಷನ್ ಆಗುಂಡು ನಾನು ಅಮ್ಮೀರ್ ಪೊಲೀಸ್ ಮಾತ್ರ ನೈಟ್ ಸಬ್ ಟೈಟಲ್ ದೀತಿಸಿ ನಾನೆಲ್ಲ ಇಂಚಿನ ಸಬ್ ಟೈಟಲ್ ದಾದ ಮಾಡ್ಕೊಡೋದು ಒಂಜಿ ಕ್ಯಾಚ್ ದಿಕ್ಕಿನ ಎಡ್ಡೆ ಆಗುವಂತ ನನಗೆ ಪ್ಲ್ಯಾನ್ ಜನತೆಗೆ ಬುರ್ದುಗೊರಿ ಇರೋದಲ್ಲ ರೆಡಿ ಇಲ್ಲ ರಾಕುಲ್ ಪನ್ಪುಂಡಾವೇನು ದೀಯೊಂಡ್ರೆ ಖಂಡಿತ ನಾನು ಜನಕ್ಕಳು ಮಸ್ತ್ ನನ್ನ ಫ್ರೆಂಡ್ಸ್ ಕಾಕಿ ಮಸ್ತ್ ಜನ ಪನ್ಪೇರು ಇಂಚಿನ ಒಂಜಿ ಎಂದ ಸೀನ್ ಉಂಡು ಕಾಮಿಡಿ ಸೀನ್ ತೂಲೇನು ಮೂವಿ ಪಾಡ್ರೆ ಆಪ ನಾನು ಖಂಡಿತ ಅಂಚಿನ ಅಕ್ಕಲ್ನ ಜನಕ್ಕಳದೆಲ್ಲ ಐಡಿಯಾ ಎತ್ತಿಂದ ಒಂಜಿ ಸಿನಿಮಾಗ ದಾದ ಕೊರೋಲಿ ಪಂಡ ಯಾನು ಒರಿಯಂದಲ್ಲತ್ತು ಏನೊಟ್ಟಿ ಮಸ್ತ್ ಜನ ಅಸ್ಟೆಂಡೆಂಟ್ ಆಯ್ತು ಮಸ್ತ್ ಜನ ಫ್ರೆಂಡ್ ಸರ್ಕಲ್ ಉಳ್ಳೇರು ಯಾನು ಕಾಲು ಎದುರು ಮಾತ್ರ ಸೂರಜ್ ಶೆಟ್ಟಿಂದು ಮಾಂತ್ರೆ ಅಂಜಿ ಪಿರೋಡ್ ಹಿಂಗೆ ಮಸ್ತ್ ಜನ ಪಂದ್ಕೋಪ್ನಾಗ ಮಸ್ತ್ ಜನ ಇಂಚ ಮನ್ಪು ಇದು ಸೀನ್ ಉಂಡು ಈ ಸೀನ್ದಾಗ ಡೆವಲಪ್ ಮಾಡ್ಕೊಳ್ಳಿ ಅಂಚೆ ಏರಂಗನ ಐಡಿಯಾ ಎತ್ತಿನ ಖಂಡಿತವಾದಲ್ಲ ಅಂಚಿನದಲ್ಲ ಐಡಿಯಾ ಉಂಡು ಇಂಚಿನ ಕಾಮಿಡಿ ಸೀನ್ ಉಂಡು ದಾದೆತ್ತಿನ ಖಂಡಿತದ ಹಿಂಗೆ ಕಡಪುರಲಿ ಹಿಂಗೆ ಖಂಡಿತ ಪನೋಲಿ ಇಂಚಿನ ಒಂಜಿ ಸಬ್ಜೆಕ್ಟ್ ಉಂಡು ಇಂಚಿನ ಒಂಜಿ ಸ್ಕ್ರೀನ್ ಪ್ಲೇ ಉಂಡು ಇಂಚಿನ ಒಂಜಿ ಡೈಲಾಗ್ ಉಂಡು ಏನು ಖಂಡಿತ ಪಾಡು ಸಿನಿಮಾ ತೇರ್ನ ಫಸ್ಟ್ ಎರಡು ಪಿಕ್ಚರ್ಗೆ ಪರ ಊರುಡು ಪರದೇಶಡು ಭಾರಿ ಒಂಜಿ ಡಿಮಾಂಡ್ ಉಂಡು ಅಂಚನೆ ಇತ್ತೆಲ್ಲ ಆ ಪಿಕ್ಚರ್ಗೆ 2-3 ವರ್ಷ ಕರಿಂಡಲ್ಲ ಇತ್ತೆಲ್ಲ ವೀಡಿಯೋಲು ವಾಟ್ಸಪ್ ಫೇಸ್ಬುಕ್ ಆವಡು ಬೇತೆ ಬೇತೆ ಆ್ಯಪ್ಲು ಇತ್ತೆಲ್ಲ ಶೇರ್ ಆವೊಂದುಂಡು ಜನಕ್ಕಳು ತೂವಿನ 10 ಸಲ ಗುಡಗಡದೆತ್ತಿ ತೂವೊಂದುಲ್ಲೇರು ಸೊ ಅಂಚೆ ಇತ್ತ ಕಾತೊಂದು ಪುನಃ ಇರ್ನ ಪ್ರಯತ್ನ ಮಾಡ್ದು ಹೊಸತ್ತದ ಅದನ್ನ ಕೊರೋಲಿಯಾ ಬಂದು ಪಂಡ ಎಕ್ಕ ಸಕಲ್ಲ ಕಾಮಿಡಿ ಕೊಡ್ತೆ ಬಿಲಿಬೆಲ್ಲ ಕಾಮಿಡಿ ಕೊಡ್ತಾ ಇಟ್ಲ ಕೆಲ ವಿಷಯ ಎತ್ತಿನ ನೆಟ್ಲ ಕೆಲ ವಿಷಯ ಎತ್ತಿನ ಐನು ಬುಡ್ದು ನೆಟ್ ಹೊಸತ್ತದ ಅದನ್ನ ಒಂಜಿ ಕೊರೋಡೊಂದುಲ್ಲ ಪಂಡ ಟೈಟಲ್ ಏನು ಮಸ್ತ್ ಜನ ಕೇಂಡೆ ಅದು ಟೈಟಲ್ ಓಕೆನೆ ಕೆಲವು ಪಂಡ ಒಂದು ಟೈಟಲ್ ಒಂದು ಪೆದಂಬ ಲೆಕ್ಕ ಉಂಡು ಒಂಜಿ ಅದಕ್ಕೆ ಹೊಸಂಗ ಟೈಟಲ್ ಲೆಕ್ಕ ನೇರ ಲೆಕ್ಕ ಉಂಡು ಅಮ್ಮೇರ ಪೊಲೀಸ ಪಂಡ ಬೋಡಿ ನಾಲ್ಕು ಖಂಡಿತ ಚಾನ್ಸ್ ಕೊಡ್ತೆ ಬೊಕ್ಕ ನೆಕ್ಸ್ಟ್ ಇದು ಉಡುಪಿ ಅವಡು ಪುತ್ತೂರು ಮಲ್ಪನ ಪ್ಲ್ಯಾನ್ ಇಲ್ಲ ಆಡೆ ಕೆಲವು ಬರಂದ್ರೆ ಕೆಲವು ಜನಕ್ಕೆ ಬರ್ರೆ ಆಯ್ಜಿ ಗೋಡೆ ಪಂಡ ಸಂಡೇ ಕೆಲವು ಒಂಜಿ ಫಂಕ್ಷನ್ ಬರೀತೀನಿ ಬರ್ರೆ ಆಯ್ಜಿ ಒಂದು ವೇಳೆ ಹಾಕಲಿ ಬರ್ರೆ ಆಯ್ಜಿ ಪಂಡಲ್ಲ ಇಂಕ ಒಂದು ಯಾಕಲೆ ನೆಕ್ಸ್ಟ್ ಎಂಕಲ್ ಆಡಿಷನ್ ಅಪ್ಪನ ಖಂಡಿತ ಅದ್ರ ಬರೋಲಿ ಹಾಕ್ಲಿಗೆ ಭತ್ತದ ಇಟ್ಟು ಹಾಕಲ
ಓಲ್ ಪೂರ ಒಂದು ಅಂದಾಜು ಎರಡು ಊರ್ದ ಬುಧರ್ ಪನಲ್ಲಿ ಓಲ್ ಪೂರ ಆಡಿಷನ್ ಆಯಿರೋಂಡು ಬಂದು ಬೊಕ್ಕ ಪುತ್ತೂರು ಒಂದು ಪ್ಲ್ಯಾನ್ ಮಾಡ್ತಾನಲ್ಲ ಐಟ್ ಎಂಗ್ಲಿ ಯಾಪ ಡೇಟ್ ನಾನು ಐನಂತ ಬೇಗ ಡೇಟ್ ಬಂದು ಅನ್ಪ ಬೊಕ್ಕ ಅಲ್ಪ ಹೆಂಗೆ ಎಡಿಟ ಬಂಡ ಮತ್ತೆ ಏತ್ ಏಜ್ ಬಂದಿದ್ದ ಅಂಚದಲ್ಲ ಹೆಂಗೆ ಮಾಡ್ಕೊಂಡಿದ್ದ ನೆಟ್ ಪೂರೆ ರೆಗ್ಯುಲ ಚಾನ್ಸ್ ಉಂಡು ಬಂದಾಗ ಕ್ಯಾರೆಕ್ಟರ್ ಆಸ್ ಮಸ್ತ್ ಇಲ್ಲ ಅಂಚದ ಕೆಲವರಿಗೆ ಎಲ್ಲಿ ಎತ್ತಿಕ್ಕು ಕೆಲವರಿಗೆ ಮಲ್ಲ ತೆಕ್ಕು ಪಂಡ ಅಕ್ಕಲ ಟ್ಯಾಲೆಂಟ್ ಇಂಜನ್ ಐತ ಮಿತ್ತು ಕೊರ್ಪು ಪಂಡ ಕೆಲವರಿಗೆ ಆ್ಯಕ್ಟಿಂಗ್ ಮಸ್ತ್ ಕ್ರೇಜ್ ಆ ಟೈಪ್ ಆ್ಯಕ್ಟಿಂಗ್ ಮಾಡ್ತಾರೆ ಕೆಲವರು ಒಂದೇ ಟೈಪ್ ಮಾತ್ರ ಕೆಲವರು ಕಾಮಿಡಿ ಮಾತ್ರ ಕೆಲವು ಸೆಂಟಿಮೆಂಟ್ ಮಾತ್ರ ಗೊತ್ತು ತಕ್ಕಂಗೆ ಅಂಚನೆ ಮ್ಯಾಚ್ ಮಂತು ಕೊಡ್ಕಂತ ಪ್ಲ್ಯಾನ್ ಮಾಡ್ತಿಲ್ಲ ಬೊಕ್ಕ ನೆಟ್ ಎಲ್ಲ ಪಂತ್ ಮಾಡ್ತಾರೆ ಹೆಂಗೆ ರಾಜಕೀಯ ಮಾಡ್ತಾ ಚಾನ್ಸ್ ಕೊಡ್ತೀರಿ ಬೊಕ್ಕ ಲೆಕ್ತೀರಿ ಇದೇ ಮಸ್ತ್ ಏನಂತೂ ಇದೆ ಬಂದಾಗ ಕಾಂಡೆ ಮತ್ತು ಬಯ್ಯ ಮುಟ್ಟ ಕಾತದ್ದು ಅನ್ನೋದು ಮಸ್ತ್ ತೂನಾಗನೆ ಬೇಜಾರು ಅವನಿತ್ತು ಒಂದು ಈತು ವೆಯ್ಟ್ ಮಾಡ್ತಾರೆ ಎಂಕ್ಲೆ ಮಸ್ತ್ ಖುಷಿಲ ಅವನುಂಡು ಆತ ಬಿಸಿದ ಟೈಮಲ್ಲಿ ಅಕ್ಲೆ ಬರ್ತದೆ ಎಂಕ್ಲೆಗೋಸ್ಕರ ಅದು ಅಕ್ಲೆಗಳ ಚಾನ್ಸ್ ಕೂಡ ಉಪ್ಪು ನಾನು ಎಂಕ್ಲೆಗೋಸ್ಕರ ಬಂದೇರು ಬಂದದು ಅಂಚದ ಅಕ್ಲೆಗೆ ನಾನು ಖಂಡಿತವಾದ ಚಾನ್ಸ್ ಕೊರಪೆ ಬೊಕ್ಕ ನೆಟ್ ತಿಕ್ಕಿಸಿ ಬಂದು ಬೇಜಾರು ನಂಬರ್ ಅಕ್ಲ ಹೆಂಗೆ ಫೋಟೋ ಹಾಕಲ ಕಾಂಟ್ಯಾಕ್ಟ್ ನಂಬರ್ ಹಾಕಲ ಅಂತ ಪೂರ ಉಂಡು ಎಂಕಲ್ನ ಒಂಜಿ ಇಂದು ಮಂತ್ ಲಕ್ಕ ಮಿಷನ್ ಹ್ಯಾಂಗ್ ಕಾರ್ಪೊರೇಷನ್ ಐಟ್ ಎಂಕಲ್ ದಾದಿಂದ ಅಪ್ಡೇಟ್ ಮಂತ್ ದಾದಿಂದ ಎಂಕಲ್ ಪನ್ಪ ಇಂಚಿನ ವಿಷಯತನ ಎಂಕಲ್ ಐನು ತೂಂಡ ಹಾಕಲಿ ಬೊಕ್ಕ ಐನು ಫಾಲೋಅಪ್ ಮಂತಂದು ಪೋಡ ಬೊಕ್ಕ ಎಂಕಲ್ ಸಪೋರ್ಟ್ ಮಾಡಿ ಈ ಪಿಕ್ಚರ್ ಆಗಿ ನೆಕ್ಸ್ಟ್ ಪಿಕ್ಚರ್ನ ಚಾನ್ಸ್ ಕೊರಪ ಬೊಕ್ಕ ಹ್ಯಾಂಗೋವರ್ ಪ್ರೊಡಕ್ಷನ್ ಬಗ್ಗೆ ಎರಡು ಮಾತಾರ ಬಂದ್ಬರು ನಾನು ಈ ಜಾಂಗೋರ್ ಪ್ರೊಡಕ್ಷನ್ ಬಂದು ಎಂಕಲ್ನ ಒಂದು ಸಬ್ ಬ್ಯಾನ್ ಲಕ್ಕ ಮಿಷನ್ ಸಬ್ ಬ್ಯಾನರ್ ಲೆಕ್ಕ ಒಂಜಿ ಮಲ್ತಿದ್ದೆ ಬಂದು ಎಂಕಲ್ನ ಸಿನಿಮಾದ ಬಗ್ಗೆ ಪೂರ ಎಂಕಲ್ ಇಂದು ಮನ್ಪೂಡು ಅಪ್ಡೇಟ್ ಮನ್ಪೂಡು ಬಂದು ವಿಷಯಕ್ಕೋಸ್ಕರ ಇಂದು ಮಾಡ್ತೀನಿ ಬುಕ್ ಬೇತದಲ್ಲ ವಿಷಯದಲ್ಲಿ ಜಾಂಗೋರ್ ಪ್ರೊಡಕ್ಷನ್ ಬಂದಿತ್ತು ಬುಕ್ ಹೊಸತ್ತು ಒವ್ವೇ ಟ್ಯಾಲೆಂಟ್ ಇತ್ತಿನಲ್ಲ ಒಂಜಿ ಮ್ಯೂಸಿಕ್ದ ಅವಾರ್ಡು ಆ್ಯಕ್ಟಿಂಗ್ ಅವಾರ್ಡು ಬುಕ್ಕ ಲಿರಿಕ್ಸ್ ಬರೆಪುನ ಅವಾರ್ಡು ಡೈಲಾಗ್ ಅವಾರ್ಡು ಸ್ಕ್ರೀನ್ ಪ್ಲೇ ಸ್ಟೋರಿ ಎಂಚಿನ ಎತ್ತಲ್ಲ ಎಂಕ್ಲೇನು ನಿಕ್ಕಲು ಎಂಕಲ್ ನಾಡೆ ಬರೋಲಿ ಎಂಕಲ್ ಖಂಡಿತವಾದ ಚಾನ್ಸ್ ಕೊರಪ ಕೆಲವರಿಗೆ ಎನ್ನ ಮಸ್ತಿನ ಪರ್ಸನಲ್ ಕೇಳಿ ಎಂಕ್ಲೆ ಬರೋಡ ಅಂಚೆ ಜನ ಕೆಲವು ಬರೋಡ ಬೊಕ್ಕ ಎಂಕ್ಲೆ ಚಾನ್ಸ್ ಕೊರಲೆ ಬಂಡ ಅವು ಎಂಕ್ಲೆ ಗೊತ್ತು ಬಿದ್ದ ಅಕ್ಲದಲ್ಲ ಟ್ಯಾಲೆಂಟ್ ಇತ್ತು ಖಂಡಿತ ಬಂಡ ಎಂಕ್ಲೆ ಖಂಡಿತವಾದ ಚಾನ್ಸ್ ಕೊರಪ ಎಂಗೆ ಇಷ್ಟ ಅಂಡ ಬುಕ್ ಸೊ ಈ ಸಲ ಆಡಿಷನ್ ಇರು ಆ ರೀತಿದ ಪ್ರತಿಫಲ ನಾಡೊಂದಿತ್ತಾರೆ ಕಂಚಿನ ಏರಿಯಾಗೆ ತಿಕ್ಕಿದೇರ ಇತ್ತೆ ಕೋಡದ ಆಡಿಷನ್ ಕಾರ್ಯ ನಡೆದು ಬೊಕ್ಕ ಎಂಕ್ಲೆ ಕೆಲವರಿಗೆ ಮಸ್ತ್ ಇಷ್ಟ ಇದೆ ಅಕ್ಲ ಆ್ಯಕ್ಟಿಂಗ್ ಎಡ್ಡೆ ಇರ್ತೀನಿ ಬುಕ್ ಎಂಕ್ಲೆ ಒಂದು ಏಜ್ ಪರ್ಸನ್ ಇತ್ತು ನೆಟ್ಟಿದೆ ಬಟ್ ಒಂಜಿ 45 60 70 ಅಡಮಿಟ್ ಇತ್ತು ಎಂಕ್ಲೆಗ್ ಈ ಸಿನಿಮಾಗೆ ಅಂಚಿನ ಆರ್ಟಿಸ್ಟ್ ನಾಗ್ಲೆ ಬೋರ್ಡು ಅಂಚಿನಾಗ್ಲೆ 100% ಸೆಲೆಕ್ಟ್ ಬುಕ್ಕ ಮತ್ತೆ ಕಾಲೇಜ್ ಸ್ಟೂಡೆಂಟ್ ಆಗಲಿ ಮತ್ತು ಹೀರೋಯಿನ್ ಫ್ರೆಂಡ್ ಹಾಕಲಿ ಅವಡು ಹೀರೋಯಿನ್ ಫ್ರೆಂಡ್ ಸಪೋರ್ಟಿಂಗ್ ಕ್ಯಾರೆಕ್ಟರ್ ಅಂಚ ಇರ್ತೀನಿ ಮತ್ತೆ ಇತ್ತಿನ ಎಡ್ಡೆ ಎಂಕಲ್ ನಾಡೋದಿಲ್ಲ. ಸೊ ಕಡೆಯಕಾದು ಅಮ್ಮೇರ್ ಪೊಲೀಸ್ದ ಬಗ್ಗೆ ಒಂಜಿ ಲಾಸ್ಟ್ ಇನ್ಫಾರ್ಮೇಷನ್ ಲೈವ್ ಲೈವ್ ಇಲ್ಲ ತೂವೊಂದುಪ್ಪುನಕ್ಲೆಗ್ ಒಂಜಿ ಸೂರಜ್ ಶೆಟ್ಟರನ್ನ ಮೂಜನ ಪಿಕ್ಚರ್ದ ಒಂಜಿ ಬ್ರೀಫ್ಲಿ ಎಕ್ಸ್ಪ್ಲೇನ್ ಮಾಡ್ಕೊಂಡು ಬಂದ ಒಂಜಿ ಲೈನ್ ದಾದ ಬಂದ ಮುಗಿಪೋರು ಬಂದದ್ದು ನಾನು ನೆಟ್ ಬಂದ್ಬೇಡ ಈ ಸಿನಿಮಾ ತೂವಿನ 2 ಗಂಟೆ ಸಿನಿಮಾ ತೂಪನಾಗ್ಲಿ ನಾನು ಖಂಡಿತವಾದ ಟೈಮ್ ವೇಸ್ಟ್ ಮಾಡ್ಬಿಡಿ 2 ಗಂಟೆದ ಅಕ್ಕನ ಕಾಸೆಲ್ಲ ವೇಸ್ಟ್ ಮಾಡ್ಬಿಡಿ ನೆಟ್ ಎನ್ನ ದುಂಬದ ಪಿಕ್ಚರ್ ದಾದ ತಪ್ಪಾದ ಮಸ್ತಂದ ಕೇಳಿದೆ ದಾದ ತಪ್ಪಾದಿದ್ದ ತಿದ್ದದು ಒಂಜಿ ನಾನು ತಪ್ಪು ಬರೋದು ಅರ್ಥ ತಪ್ಪು ಬರಲಿಲ್ಲ ಗೊತ್ತಿಜಿ ಅಂದರೆ ಆಯ್ನ ತಿಂಗಳು ಪ್ರಯತ್ನ ಮಾಡಿದೆ ಎಡ್ಡೆ ಸಿನಿಮಾ ಕೊಡು 2 ಗಂಟೆ 100% ಬಂದಿಲ್ಲ ನಿಕ್ಕೆಲ್ಲ ಟೈಮ್ ವೇಸ್ಟ್ ಮಾಡ್ಬೋದು 2 ಗಂಟೆ ಖಂಡಿತವಾದ ಎಂಟರ್ಟೈನ್ಮೆಂಟ್ ಕೊರಪೆ ನಿಕ್ಲ ಸಪೋರ್ಟ್ ಏನು ಖಂಡಿತ ಬಂದು ನಿಕ್ಲ ಸಪೋರ್ಟ್ಗೋಸ್ಕರ ಈ ಮೂಜಿ ಪಿಕ್ಚರ್ ಮನ್ಕೊಡೋ ಕಾರಣ ಬಂದವು ನಿಕ್ಕಿಲೆ ಕಾರಣ ಪಂಡ ಇಂಚಿಂದ ಗೊತ್ತು ನಿಕ್ಕಿಲೆ ಎತ್ತು ಕಷ್ಟ ಉಂಟು ಸಿನಿಮಾ ಅನ್ಕೊಂಡ ಮಸ್ತ್ ಏನು ಒಂಜಿ ಪಿಕ್ಚರ್ 1 ವರ್ಷ ಟೈಮ್ ಗೊತ್ತು ಬಂದಾಗ 2 ಗಂಟೆ ನಿಕ್ಲ ವೇಸ್ಟ್ ಮಾಡ್ಬೇರೆ ಬಲ್ಲಿಂದ ಏನು 100% ಈ ಪಿಕ್ಚರ್ 2 ಗಂಟೆ ನಿಕ್ಲೆ ಖಂಡಿತವಾದ ಎಂಟರ್ಟೈನ್ಮೆಂಟ್ ಕೊರಪೆ ನಿಕ್ಲ ಪ್ರೀತಿ ಸೋಸ ಇಂಚೆನೆ ಉಪ್ಪಾಡು. ಥ್ಯಾಂಕ್ ಯು, ಆಲ್ ದ ಬೆಸ್ಟ್ ಸರ್. ಇರ್ನ ಪಿಕ್ಚರ್ಗಳ ಎಂಕುಲು ತುಳುಚಿತ್ರ ಹಂಗ ಅಂಚೆನೆ ಲೈವ್ದ ಪೇಜ್ದ ಕಟ್ಟಿಡ್ದು ಎಂಕುಲು ಆಲ್ ದ ಬೆಸ್ಟ್ ತೆರಿಪ ಒಂದುಲ್ಲ. ಥ್ಯಾಂಕ್ ಯು. ಸೋಷಿಯಲ್ ಮೀಡಿಯಾದಾಗಲೇ ನ್ಯೂಸ್ ಪೇಪರ್ ಪೂರೇ ಮಸ್ತ್ ಸಪೋರ್ಟ್ ಮಾಡ್ತೇನೆ ಟ್ರೋಲ್ ದಾಖಲೆ ಬುಕ್ಕ ಮಸ್ತ್ ಏನು ಹಾಕ್ಲಾಗ ಖಂಡಿತವಾದ ಎಣ್ಣೆ ಕಡೆ ಮಸ್ತ್ ಥ್ಯಾಂಕ್ಸ್ ಮಾಡ್ತೆ ಇಂಕ ಇಂಚೆನೆ ಸಪೋರ್ಟ್ ಮಾಡ್ಬಿಡ್ಲೆ ನಿಕ್ಕನ ಸಪೋರ್ಟ್ ಇಂಚೆನೆ ಬೋರ್ಡು ಪಂಡಾಗ ಸಿನಿಮಾ ಗೊತ್ತಿಲ್ಲ ಜನಕ್ಕೂಲೆಗೆ ಒಂಜಿ ತೆರಿಪೋಡು ಪಂಡಾಗ ಈ ಸೋಷಿಯಲ್ ಮೀಡಿಯಾ ಅವಡು ನ್ಯೂಸ್ ಪೇಪರ್ ಪೂರ ಲೆಕ್ಕಲೆ ಸಪೋರ್ಟ್ ಮಾಡ್ಬಿಡ್ಲಿ ಅಂಚ ನನ್ನ ತಿಂಗಳ ಸಿನಿಮಾದ ಬಗ್ಗೆ ನನ್ನ ನಿಕ್ಕಲೆ ಎಂಗ್ಲ ಸಪೋರ್ಟ್ ಮಾಡ್ಬಿಡ್ಲೆ ಬೊಕ್ಕ ಈ ಪಿಕ್ಚರ್ದ ಅಪ್ಡೇಟ್ ಎಂಗುಲಿದ್ದು ಓಲ್ ಬಡೆಯಲ್ಲಿ ಬಂದದ್ದು ಇತ್ತ ಸಿನಿಮಾದ ಬಗ್ಗೆ ಜಾಸ್ತಿ ಎಂಗ್ಲ ಹ್ಯಾಂಗೋವರ್ ಪ್ರೊಡಕ್ಷನ್ ಎಂಕಲ ಫೇಸ್ಬುಕ್ ಪೇಜ್ ಇಲ್ಲು ಐನು ಫಾಲೋ ಮಾಡ್ಬಿಡ್ಲೆ ಎಂಕಲ ಸಿನಿಮಾದ ಬಗ್ಗೆ ಪೂರ ಅಪ್ಡೇಟ್ ಮಂತೊಂದುಪ್ಪ ಇಂಕಲ್ನ ನಿಕ್ಲೆ ದಾದನ ಇಂಕಲ ಬಗ್ಗೆ ಪಾತ್ರ ಇತ್ತಿನ ದಾದನ ಇಂಕಲ ಚಾನ್ಸ್ ಇತ್ತಿನ ಹ್ಯಾಂಗೋವರ್ ಪ್ರೊಡಕ್ಷನ್ ಅಂತ ನಿಕ್ಲು ಮಂತ್ಲೆ ಅಕ್ಲೆ ಎಂಕಲ ಖಂಡಿತವಾದ ಚಾನ್ಸ್ ಕೊರ್ಪ ಇಂಚೆನೆ ಸಪೋರ್ಟ್ ಮಾಡ್ಬಿಡ್ಲೆ ನಿಕ್ಲ ಪ್ರೀತಿ ವಿಶ್ವಾಸ ಇಂಚೆನೆ ಉಪ್ಪಾಡು. ಥ್ಯಾಂಕ್ ಯು ಸೋ ಮಚ್ ಸರ್.